ನಮಸ್ಕಾರ ಮಾತರಿಗಳ ಸ್ವಾಗತ ಯಾನ ನಿಖಿಲ ಮೋಕೆದ ತೇಜಸ್ ನಾಯ್ಕೊಂಬಿಟ್ಟು ಒಂದುಲೆ ವಿಶೇಷವಾದ ನಮ್ಮ ತುಳುನಾಡದ ದೈವಾರಾಧನೆ ಪೂತಾರಾಧನೆ ಅಂಚನೆ ಬೇತೆ ಬೇತೆ ದೇವರಿನ ಆರಾಧನೆ ಬಗ್ಗೆ ಮಾತ್ರ ನಿಖಿಲಿಗೆ ತೆರಿಪ ಒಂದುಳ್ಳ ಅಂಚನೆ ಇನಿತ ದಿನ ವಿಶೇಷವಾದ ನಮ್ಮ ತುಳುನಾಡು ಅಜಿಲ ಸೀಮೆದ ಪದ್ಧತಿ ಅಜಿಲ ಸೀಮೆದ ಪರಂಪರೆದ ಬಗ್ಗೆ ಅಂಚನೆ ಅಜಿಲ ಸೀಮೆಡಿ ನಂಚಿತ್ನ ಅಲದಂಗಡಿದ ಸತ್ಯದೇವತೆ ಕ್ಷೇತ್ರದ ಬಗ್ಗೆಲ್ಲ ಇನಿ ನಮ್ಮ ಒಂಜಾತು ವಿಚಾರನ ತೆರೆಯರೋಲ್ಲ ಇನಿ ನಮ್ಮೊಟ್ಟಿಗೂ ಅಜಿಲ ಸೀಮೆದ ಅರಮನೆದಾರ ಇಂಚಿತ್ತನ ಶಿವಪ್ರಸಾದ್ ಅಜಿಲೇರು ಇಂಬೇರು ನಮ್ಮೊಟ್ಟುಗುಳ್ಳೇರು ಮೆರೆನು ಮೋಕೆಡು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮನ್ಪಕ ಅಣ್ಣ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ವಿಶೇಷವಾದ ನಮ್ಮ ಅಜಿಲ ಸೀಮೆದ ಪದ್ಧತಿ ಅಜಿಲ ಸೀಮೆದ ಪರಂಪರೆ ನೆತ್ತ ಬಗ್ಗೆ ಇಂಕ್ಲಿಗೆ ಒಂಜಾತು ವಿಚಾರಣೆ ತೆರಿಪಾದು ಕೊರಲಿ. ನಮ್ಮ ತುಳುನಾಡು ಮಸ್ತ್ ಜನ ಅರಸರು ಬಡಕಾಯಿ ಬಾರ್ಕು ಹೊಡೆದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಆಳ್ದು ನಂಚಿನ ಕಥೆ ನಿಕಲು ಮಾತ ಕೇಂದಾರ ಇನ್ನು ಅರ್ವದ ಅಜಿಲ ಸೀಮೆಗೆ ಪದರಾಡ ಮಾಗಣೆ ಸಾಧಾರಣ 32 ಗ್ರಾಮಲು ಹೊಂದಿನಂಚಿನ ವ್ಯಾಪ್ತಿಡು ಈ ಅಜಿಲ ಸೀಮೆ ಇತ್ತಂಡು ಅಜಿಲ ಸೀಮೆಡು ಈ ಪದರಾಡ ಮಾಗನೆಡ್ಲ ಒಂದೇ ರೀತಿದ ಒಂಜಿ ಭೂತಾಲಯದ ಆರಾಧನೆ ದೇವೇರ್ನ ಉತ್ಸವಲು ಪೂರ ಒಂಜಿ ಸಂಪ್ರದಾಯಬದ್ಧವಾದ ನಡತದು ನೆಕ್ ವಿಶೇಷವಾದ ಸ್ಥಾನಮಾನ ತುಳು ಸಂಪ್ರದಾಯಡು ವಿಶೇಷವಾದ ಸ್ಥಾನಮಾನ ಪ್ರಾಯಶಃ ಅಜಿಲ ಸೀಮೆಡು ನಡತನಂಚಿನ ಕಮಲದ ಕೋರಿ ಈಚಿನ ಪುಂಕರೆಪಾಡಿನ ರೀತಿ ಬೊಕ್ಕ ದೈವಾಲಯದ ಕಟ್ಟು ಪ್ರಾಯಶಃ ಭಾರಿ ಮಾದರಿಯಾದ ಈ ಮಾತ್ರೆಗಳ ಜನಪ್ರಿಯವಾಯಿನಂಚಿನ ವಿಚಾರ ಇನ್ನು ಅಜಿಲ ಸೀಮೆಡು ವಿಶೇಷವಾದ ಈ ಕಲ್ಲುಟ್ಟಿ ಕಲ್ಕುಡನ ಒಂಜಿ ಮೂಲ ಕ್ಷೇತ್ರ ಆಯ ಬುಡ್ದು ಕಾಯ ಪೋಯಿನ ಜಾಗ ಅವು ಅರ್ವದ ಅಜಿಲ ಸೀಮೆ ನಿಗ್ಲೆ ಗೊತ್ತಿಪ್ಪು ಕಟ್ಟೂರದ ಕಲ್ಲುಟ್ಟಿ ಪಂಡದು ಮಾತೆರ್ಲ ಪನ್ಪನಮ್ಮ ಆ ಕಟ್ಟೂರು ಪನ್ಪನ ಜಾಗ ಈ ಅಜಿಲ ಸೀಮೆದ ವ್ಯಾಪ್ತಿ ಹಿಡಿತದೆ ಆ ಕಟ್ಟೂರು ಒಂಜಿ ಜಾಗ ಪರಾಬರ ಆಯ್ನ ಹಿಡಿದ ಬೊಕ್ಕ ಆ ದೈವದ ಅಪ್ಪಡಿದ ಪ್ರಕಾರ ದುಮ್ಮದ ಅರಸಲೆಗೆ ಒಂಜಿ ಆ ಒಂದು ತೋಜಿದು ತಂತ್ರಧಾರನ ಮೂಲಕ ಈ ಕ್ಷೇತ್ರಡು ಸೋಮನಾಥ ದೇವರನ ಬಲತ ಬಾಗೋಡು ಸಣ್ಣ ಒಂಜಿ 30 ವರ್ಷ ಪಿರಾವು ಮೂಲು ಸ್ಥಾನಮಾನ ಕಟ್ಟದು ಮೂಲು ನಡತೊಂಬತ್ತನ್ನು ಐನೂದು ಆಜಿನೂದು ವರ್ಷ ಹೊಡೆದು ದುಂಬು ಕಟ್ಟದ ನಂಚಿನ ಸ್ಥಾನಮಾನ ಅಲ್ಪ ಕಟ್ಟೂರು ಹಿಡಿತಾರೆ ಐದು ಬೊಕ್ಕ ದೇವರನ ಒಂಜಿ ದೈವದ ಒಂಜಿ ಸ್ಥಾನಮಾನನು ಈ ಜಾಗಡು ಅಲ್ತ ಬಾಲ್ ಭಂಡಾರ ಕೊಣತದು ಮೂಲ ನಮ್ಮ ನಂಚಿನ ವ್ಯವಸ್ಥೆ ಇನ್ನಕ್ಕೆ ನಡತೊಂಬೋದು. ಇನ್ನು ಈ ಕ್ಷೇತ್ರಡು ಸುರುಕು ತಾನ ನಿರ್ಮಾಣ ಅನ್ನಾಗ ವರ್ಷ ಒಂಜಿ 4-10 ಕೋಲ ಆಪೇದನು ಇನ್ನು ಅಂಚತ್ ಇನ್ನು ವರ್ಷದ 16 ತಿಂಗಳು ಪ್ರಾಯಶಃ ಕಾರ್ತಿಯೊಳ್ಳು ಒಂಜಿ ಮಾಲಗಾರಿಯ ದಿನ ಬೊಕ್ಕ ಆಟಿಡು ಒಂಜಿ 15 ತಿಂಗಳು ಬೊಕ್ಕ ಜಾತ್ರೆ ಕೊಡಿಯೇರಿ ಬೊಕ್ಕ 7 ದಿನ ಈ ಗ್ಯಾಪ್ ಬಿಡ್ದು ಇಡೀ ವರ್ಷದ ಸಣ್ಣ 300 ದಿನೊಟ್ಲ ದಿನ ಪ್ರತಿ ಒಂಜಿ ಭಕ್ತರನ್ನ ನೆಟ್ಟು ಇಷ್ಟಾರ್ಥಗೂ ಕೋಲ ನಡತೊಂದು ಇಂಕಲು ವಿಶೇಷವಾದ ಸಂಕ್ರಾಂತಿ ಅನ್ನದಾನದ ವ್ಯವಸ್ಥೆ ಎಲ್ಲ ಕ್ಷೇತ್ರ ನಡತೊಂದುಂಡು ಬತ್ತ ಮಾತ ಭಕ್ತರಿಗಳ ಅನ್ನದಾನದ ವ್ಯವಸ್ಥೆಯನ್ನು ಮಲ್ತೊಂದುಂಡು ಬೊಕ್ಕ 3 ಸಂಚಯನ ಆದ ವರಿನ ದುಡ್ಡು ಎಂಗಳು ಆಯ್ನ ಸದುದ್ದೇಶ ಆವಡು ಒಂಜಿ ಮಾತ ಇಲ್ಲೆಡ್ಲ ಜಾತಿ ಮತ ಭೇದ ಇಜ್ಜಂದೆ ಒಂಜಿ ಜ್ಞಾನದ ಬೆಳಕು ಬರಡು ಈ ಸಮಾಜಡು ಓದಿನ ಜೋಕ್ಲಿಗೆ ಒಂಜಿ ವಿದ್ಯಾಭ್ಯಾಸ ಒಂಜಿ ಎಲ್ಲಿ ಅಣ್ಣ ಸಹಾಯ ಆವಡು ಪಂಡ ದೃಷ್ಟಿಡು ಕಾರಣ 20 ವರ್ಷೋಡು ಮುಲ್ಪ ಸಂಚಯನ ದುಡ್ಡು ಪಿರೋರ ಮಾತ ಜೋಕ್ಲಿಗೆ ಒಂಜಿ ಪುಸ್ತಕ ಕೊರ್ಪನ ಕಾರ್ಯಕ್ರಮ ಮಲ್ತೊಂಬರಂದಿಲ್ಲ ಸುರುಕು ಒಂಜಿ 200-300 ಜೋಕ್ಲಿಗೆ ಕೊರ್ಪನಂಚಿನ ವ್ಯವಸ್ಥೆ ಇತ್ತನು ಈ ವರ್ಷ ಒಂಜಿ 7,000 ಜೋಕ್ಲಿಗೆ ಕೊರ್ಪನೆ ಬಿಟ್ಟ ವ್ಯವಸ್ಥೆ ಅವು ನಡತೊಂದು ಬರ್ತಾನೆ ಇನ್ನು 15 ಲಕ್ಷ ರೂಪಾಯಿದ ಖರ್ಚು ಹಣ್ಣವು ಭಂಡಾರದ ಒತ್ತಿಡ್ತಿ ಈ ವ್ಯವಸ್ಥೆ ಇನ್ನು ಮುಟ್ಲು ನಡತೊಂಬೋದು ಭಾರಿ ಜನಪ್ರಿಯ ಆತ ನಾವು ಇನ್ನು ರಾಜ್ಯಡು ಮಲ್ಲ ಪುದಾರ್ ಮಲ್ತನಾಗು ಇನ್ನು ನ್ಯಾಯಾಧೀಶರು ಮಲ್ಲ ಪುಗಾರ್ತೆ ಪಡೆಯಿನ ಜಸ್ಟಿಸ್ ಸಂತೋಷ್ ಹೆಗ್ಡೇರು ಇನ್ನು ಕ್ರೀಡಾಲ್ಲೂ ಕೂಡ ಮಲ್ಲ ಪುದಾರ್ಕೆ ಪಡೆಯಿನ ಮಮತಾ ಪೂಜಾರಿ ಭಾರತಗೂ ಒಂಜಿ ವಿಶೇಷವಾದ ಒಂಜಿ ವರ್ಲ್ಡ್ ಕಪ್ ಕೊಣದ ನಂಚಿನ ನಮ್ಮ ತುಳುನಾಡದ ಮಲ್ಲ ಹೆಮ್ಮೆದ ಪೆರ್ಮೆದ ಪೊಣ್ಣು ಮಗಲ್ ಮಮತಾ ಪೂಜಾರಿಂದ 6 ಬತ್ತದ ಈ ಕಾರ್ಯಕ್ರಮ ಭಾಗವಹಿಸಾದ ಜೋಕ್ಲಿಗೆ ಪುಸ್ತಕ ಕೊರ್ಪಂಚ ವ್ಯವಸ್ಥೆ ಮಲ್ದೆ ಈ ನಾಡದ ಅನೇಕ ಗಣ್ಯರು ಒಂಜಿ ರಾಜಕೀಯ ಮುಖಂಡರಿಪು ಧಾರ್ಮಿಕ ಮುಖಂಡರಿಪು ಈ ಸಾಮಾಜಿಕವಾದ ಮಸ್ತ್ ಕಳಕಳಿ ಇತ್ತನಾಕ್ಲು ತೆರಿದ್ನಾಕ್ಲು ಪೂರ ಇಂಚಿನ ಎಂಕಲ್ ಪ್ರತಿ ವರ್ಷ ಕಾರ್ಯಕ್ರಮಗಳು ದೇಶ ಸೇವೆ ಮಲ್ಪುನಂಚಿನ ಒಂಜಿ 3 ಜನ ಯೋಧರ್ನಕ್ಲಿಗೆ ಪ್ರತಿ ವರ್ಷ ಎಂಕಲ್ ಒಂಜಿ ಸನ್ಮಾನ ಮಲ್ಪು ಜೋಕ್ಲಿಗೆ ನಿಗಲಿಗೆ ಏದು ಆದರ್ಶ ಮಗ ಅಂತ ಪಂಡ್ರ ನಮ್ಮ ದೇಶನ ಕಾಪುಡು ಆಕಲಿ ಈಗ ಗಡಿ ಖಾತನೆ ಹೇಳಿದ್ರೆ ನಾವು ಮೂಲ ದೇಶದ ಉಲಾಯ ಮಾತ ನೆಮ್ಮದಿನ ಬದುಕುನಂಚಿನ ವ್ಯವಸ್ಥೆ ಉಂಡು ಈ ಜೋಕ್ಲಿಗೆ ಶಾಲೆ ಜೋಕ್ಲಿಗೆ ಆಕಲಿ ಮಾತ ಒಂದು ಇನ್ಸ್ಪಿರೇಷನ್ ಆವಡು ಓದು ಬರಹಾಗ ಮಲ್ಲ ಸಾಧನೆ ಮಲ್ತನಾಗಲ್ಲ ಇನ್ನು ನಮ್ಮ ಜಿಲ್ಲೆಡು IAS ಆಫೀಸರ್ ಮಲ್ತ ನವೀನ್ ಭಟ್ಟಂದು ಅವ್ರು IAS ಆಫೀಸರ್ ಆತನ ನಮ್ಮ ಜಿಲ್ಲೆಗೆ ಆರ್ಲ ಈ ಕಾರ್ಯಕ್ರಮ ಬತ್ತು ಭಾಗವಹಿಸಾದ ಆರ್ನ ಒಂಜಿ ಓದು ಬರಹದ ಬಗ್ಗೆ ಎಲ್ಲ ಸ್ವಲ್ಪ ಜನಕ್ಕೆ ಜೋಕ್ಲಿ ಪೂರ ಪಂತೇರು ಅಂಚಿನ ಒಂಜಿ ವ್ಯವಸ್ಥೆ ಈ ಕ್ಷೇತ್ರ ನಿಂಕಲು ನಡತ ಮಲ್ಪೊಂದು ಬರೋದಿಲ್ಲ ಇನ್ನು ದೈವದ ಕಾರ್ಣಿಕದ ಬಗ್ಗೆ ನಿಕಲು ಮಾತ ಕೇಂದ್ರ ಮಸ್ ನಮ್ಮ ಮಸ್ತ್ ಈ ಕಡೆ ಕೇಂದ್ರ ಚಲನಚಿತ್ರ ನಟರು ರಾಜಕೀಯ ಮುಖಂಡರು ಯಾಕಂದ್ರೆ ಅವತ್ತ ಅನೇಕ ಇಷ್ಟಾರ್ಥ ಸಿದ್ಧಿಲಿನ ಸಾಧನೆ ಆತನ ಈ ಜಾಗ ಸ್ವಲ್ಪ ಬತ್ತದಕ್ಕಲ ಇಷ್ಟಾರ್ಥ ಪರಕೆ ಪಣೊಂದುಲ್ಲೇರು ಅವು ನಡತೊಂಬರೋದು
ಅದೇ ಒಂದು ಈ ಕ್ಷೇತ್ರದ ಬಗ್ಗೆ ಅದೇ ಒಂಜಿ ಕ್ಷೇತ್ರಗ್ ಬತ್ತದು ಕ್ಷೇತ್ರಡ್ ಆ ಪಟ್ಟ ಪರಕೆ ಸಂದು ನಲ್ಪ ಒರಿನ ಸಂದಾಯದ ದುಡ್ಡು ಸಮಾಜ ಸೇವೆ ದೊಟ್ಟುಗು ಒಂಜಿ ದೇವೇರ್ನ ಪುದರ್ಡು ಅತನ ಒಂಜಿ ದೈವಳೆನ ಪುದರ್ಡು ಈ ಸೀಮೆದ ಒಂಜಿ ಅಂಚನೆ ಇಡೀ ನಮ್ಮ ಜಿಲ್ಲೆದಾಗಲೇ ಮಾತ್ರೆಗಳ ಪುಸ್ತಕ ಒಂಜಿ ಕೊರ್ದು ಒಂಜಿ ಜ್ಞಾನದ ದೀಪ ಮಾತ ಇಲ್ಲಲ್ಲ ಓದು ಬರಾಗ ಇನಿತ ಈ ಕಾಲಡು ಬಾರಿ ಇಂಪಾರ್ಟೆನ್ಸ್ ಇತ್ತನೆ ಹೇಳಿದಾರ ನಿಗಳು ಓದ್ಲೆ ಮಗ ಜೋಕ್ಲೆಡೆ ಉನ್ನತ ಸ್ಥಾನಮಾನ ಪೋಲಿ ಅಂತ ಒಂಜಿ ಸಂದೇಶ ಹೆಂಗೆ ಕೋರೊಂದಿಲ್ಲ ಸುರುಕು ಬಡ ಪತ್ತಗನ್ ಕೊಡೋ ಇತ್ತೆ ಮಾತೆಲ್ಲ ಪ್ರಸಾದಗನ್ ಕೊಡಪೇರು ಮಸ್ತ್ ಸಂಖ್ಯೆ ಇಲ್ಲಲ್ಲಿ ಮಾತೆರೆಗ್ಲೇರೆಗ್ಲ ಆತ್ಮಲ್ಲ ಬಡಪತ್ತ ಇಜ್ಜಿದ್ದಾಂಡ್ಲ ಜೋಕುಲು ಅಪ್ಪೆಮೆ ಭಾರಿ ಶುದ್ಧ ಭಕ್ತಿರು ಬತ್ತದು ಎಂಗ್ಲೆ ಸತ್ಯದೇವ ದೇವಸ್ಥಾನದ ಪ್ರಸಾದ ಎನ್ನ ಮಗಕ್ಕೆ ಒಂದು 2 ಪುಸ್ತಕಗಳನ್ನ ಬೋಡು ಆಯ್ ಓದು ಬರ ಎಡ್ಡೆ ಏಕಾಗ್ರತೆ ಓದೋಡು ಮನ್ಪ ದೃಷ್ಟಿಡು ಬತ್ತ ಪ್ರಸಾದ ರೂಪ ಬತ್ತು ಕೊಡೋದಿಲ್ಲ ಒಂಜಿ ಬಾರಿ ಮಲ್ಲ ಒಂಜಿ ಸೇವೆ ಅದೇ ಪಣ ಅಜ್ಞಾನ ಪಂಪಿನೇನು ದೂರ ಮಲ್ಪಿನ ಜ್ಞಾನದ ಒಂಜಿ ಬೊಲ್ಪು ಅಂದೇ ಪಣ್ಣಲ್ಲಿ ಅದೇ ಅಂಚೆ ಅದು ವಿಶೇಷವಾದ ಇಂದು ದಾನ ಧರ್ಮಾದಿಲು ಪುರ ನಡತೊಂದು ಬರ್ಪಣ ಅಂಚನೆ ನಿಖಲ್ನ ಪಾರಂಪರೆ ಅದೇ ಈ ಅಜಿಲ ಸೀಮೆಡು ನಿಖಲ ಅರಸು ಮನೆತನತ ಒಂಜಿ ಪಾರಂಪರೆ ನೆತ್ತ ಬಗ್ಗೆ ಒಂಜಾತು ವಿಚಾರ ನಿಂಗ್ಲಿಗೆ ತೆರಿಪಾತು ಕೊರ ಅಜಿಲ ಸೀಮೆಡು ಒಂದು ನಿಖಲ್ನ 21 ತಲೆಮಾರು ಇನ್ನು ನಿಖಲೆ ಗೊತ್ತುಂಡು ದುಂಬುದ ತಲೆಮಾರು ಪ್ರತಿ ಒಂಜಿ ತಲೆಮಾರುಗಳ ನಮ್ಮ ಪೂರ್ವ ಹಿರಿಯಕಲ್ನ ಒಂಜಿ ಬರಾಯರ ಮನೆದುಂಡು ಅವ್ರು ಒಂಜಿ ತಲೆಮಾರುಗು ಒಂಜಿ ಕತ್ತಿ ಒಂಜಿ ಮನೆ ಒಂಜಿ ಅರಸಲು ಕಾಲಾಯ ಪೆಟ್ಟಿಗೆ ದೀಪನ ಒಂಜಿ ಕ್ರಮ ಉಂಡು ಆ ಅಂಚಿನ ಒಂಜಿ 24 ಮನೆಯೆಲ್ಲ ಕತ್ತಿಲ್ಲ ಅವ್ರು ಇದಕ್ಕೆಲ್ಲ ಉಂಡು ಅಯ್ಯ ಪ್ರತಿ ವರ್ಷ ಎಲ್ಲ ಒಂಜಿ ಕಾರ್ತಿವಲ್ ತಿಂಗಳು ಅವ್ರು ಮಾಲಗಾರಿ ಆಪನ ಕ್ರಮ ಉಂಡು ಹಿರಿಯಕಲೆ ಬಳಸು ಭಾರಿ ಶುದ್ಧ ಭಕ್ತಿ ಮಲ್ಪೋಡು ಅರಸುಲು ಮಾತ್ರ ನಡತ್ತಪೋದು ಅಲ್ಪ ಬೈಕ್ ಬೋಡೆನ ಕಜ್ಜಾಯ ಮಲ್ತದು ಅವ್ರ ಪಗೆಲ್ಗೆ ಬಳಸನ ಮತ್ತು ಮಲ್ತದು ರಾತ್ರಿ ಕೂಡ ದೈವಲಿಂಗ ಪರ ನೇಮ ಆಪನ ಆ ಸಂಪ್ರದಾಯ ಇನಿಕಲ ಭಾರಿ ಕಟ್ಟುನಿಟ್ಟಾದ ಪಾಲಿಸ ಒಂದಿಲ್ಲ ನಮ್ಮ ಸೀಮೆಡು ವಿಶೇಷವಾದ ದೇವಪೂಂಜೆನ ನಿಕ್ಲಿಕ್ಕೆ ಅಂದಾರೆ ದೇವಪೂಂಜೆಯಲ್ಲಿ ಕೊನ್ನ ಒಂಜಿ ವೀರ ಸೇನಾನಿ ಪುಟ್ಟದ ಈ ನಾಡು ಕಲ್ಲುಟ್ಟಿ ಕಲ್ಕುಡೆ ಒಂಜಿ ನಡೆದಾಡಿನಂಚಿನ ಪುಣ್ಯಭೂಮಿಲ ಉಂದೆ ವೇಣೂರದ ಸೀಮೆದ ಪ್ರಧಾನ ದೇವಿ ಮಾಲಿಂಗೇಶ್ವರ ದೇವರಿಗಳು ಪೋಯರ್ಸ ಬ್ರಹ್ಮಕಲಶೋತ್ಸವ ಅಂಡು ನಮ್ಮ 60 ಸೋಮನಾಥೇಶ್ವರಿ ದೇವರಿಗಳು 2007ನೇ ಇಸ್ವಿ ಬ್ರಹ್ಮಕಲಶೋತ್ಸವ ಅದು ಪೂರ ಶಿಲಾಮಯವಾಯಿನ ದೇವಸ್ಥಾನ ಆತನ ನಮ್ಮ ಸೀಮೆಡು ಪ್ರಾಯಶಃ ನಂಗೆ ಸಂಬಂಧಪಟ್ಟ ದೇವಸ್ಥಾನ ಇನಿಕ್ ಬಾಕಿ ಇಜ್ಜಿ ಪೂರ ಜೀರ್ಣೋದ್ಧಾರ ಆತ ನಿಂಕಲ ಕಾಲೋಡಿ ಆಂಡು ಈ 25 ವರ್ಷದ ಆಡ್ನ ನಾವು ಪಟ್ಟಾಭಿಷೇಕದ ಕಾರ್ಯಕ್ರಮ ಪೋಯರ್ಸ ಆಂಡು ಆರ್ನ 25 ವರ್ಷದ ಕಾಲಾವಧಿಡು ಈ ಪೂರಾ ದೇವಸ್ಥಾನಗಳು ಪ್ರಾಯಶಃ ನಮ್ಮ ಸೀಮೆದ ಸಂಬಂಧಪಟ್ಟ ಪೂರಾ ದೇವಸ್ಥಾನ ಈ ಕಾಲಾವಧಿಡು ಅವ್ರ ಜೀರ್ಣೋದ್ಧಾರ ಅದು ಬ್ರಹ್ಮಕಲಶ ಪಂಪಂಜಿ ಹೆಮ್ಮೆ ಉಂಡು ನೆಟ್ಟು ಪೂರ ಕೂಡುವಿಕೆ ಈ ನಮ್ಮ ಸೀಮೆದ ಮಾತ ಭಕ್ತ ಬಾಂಧವರು ಕೂಡುವಿಕೆ ಆಯ್ನಂಚಿನ ಈ ವ್ಯವಸ್ಥೆ ಬಡವೇರು ಬಲ್ಲಿದ್ದೇರು ಪಂಪನ ಭೇದ ಭಾವ ಇಜ್ಜಂದೆ ಮಾತೆಲ್ಲ ಮುಲ್ಪ ಕೂಡುವಿಕೆಡು ಇನ್ನು ಬೊಂಬಾಯಿಡು ಉಳ್ಳೇರು ಇನ್ಕೆಲ್ಲ ಅನೇಕ ಜನ ವಿದೇಶಿಯರು ಉಳ್ಳೇರು ಆಕೆ ಪೂರ ಈ ಸಹಾಯ ಮಲ್ತದೆ ಇನ್ನಿತ ಈಗ ಮಲಮಲ್ಲ ಕ್ಷೇತ್ರ ನಿರ್ಮಾಣ ಅಂಡು ಸುವ್ಯವಸ್ಥೆ ನಡತೊಂದು ಅದೇ ಅಂಚಾದೀಪ್ನಾಗ ಇಂದು ಒಂಜಿ ಪರಂಪರೆ ಅದೇ ಆಣಿಡ್ದಿಂಚಿ ಇನಿ ಮುಟ್ಟ ಇಂಚ ಬತ್ತಡು ನಡತ್ತೊಂದುಂಡು ಈ ಅಜಿಲ ಸೀಮೆಡು ಪಂಪಿನಂಚಿ ಆಣಿ ಆಸ್ತಿದ ವೈಭವ ಇತ್ತನು 5,000 ಮುಡೇರಿ ಆಸ್ತಿದ ವೈಭವ ಇತ್ತನು ಪಣ್ಯಕ್ಕೆನ್ನ ಜನ ಬಾರಿ ಬಲ ಒಂದು ಪೋಡಿಗೆಡದ ನಡತೋಯ್ತೀರಿ ಇನಿ ಅಂಚತ್ತು ಇನಿ ಪ್ರೀತಿ ಪ್ರೇಮದ ವಿಶ್ವಾಸದ ಒಂಜಿ ಎಂಗ್ಲ ಸೀಮೆ ಹೊರಿತೊಂದ ಜನಕ್ಕೆಲ್ಲ ಪ್ರೀತಿ ವಿಶ್ವಾಸ ಅಂಚ ಹೊರಿತೊಂದ ನಾವು ಪದರಾಡು ಮಗನಿಡು ಓಲ್ಪೊಂಡ್ಲ ಅರಸುಲೆಗ್ ಒಂಜಿ ಮಾನ್ಯತೆ ಉಂಡು ಇದನ್ನು ಅರಮನೆ ಬತ್ತನ ಜನಕ್ಲೆಗ್ ಒಂಜಿ ಮಾನ್ಯತೆ ಉಂಡು ಆಕಲೆ ಇನಿ ಕಟ್ಟುನ ನೇಮ ಕಟ್ಟುನಗಳು ಪತ್ತಿನ ಒಂಜಿ ಗುರಿಕಾರ ರಾವಡು ಮಾತೆರೆಗಳ ಅರಮನೆದ ಸೀಮೆದ ಒಂಜಿ ಅಲ್ಪದ ಒಂಜಿ ಪ್ರಸಾದ ಪತ್ತಿನಾರು ಪಂಡ ಅರೆ ಒಂಜಿ ವಿಶೇಷ ಸ್ಥಾನಮಾನ ಉಂಡು ಇನಿ ದೇವರು ತುಂಬನಾರಿಪ್ಪು ಇನಿ ತಂತ್ರದಾರಿಪ್ಪು ಸೀಮೆದ ಒಂಜಿ ಪ್ರಸಾದ ಪಟ್ಟಿನಾರು ಸೀಮೆದ ದೇವರನ್ನ ಅರಮನೆದ ಒಂಜಿ ಪ್ರಸಾದ ಪತ್ತಿನಾಕಲು ಪಂಡ ಅಕ್ಲೆ ವಿಶೇಷ ಸ್ಥಾನಮಾನ ಗೌರವ ಆತೆ ಜವಾಬ್ದಾರಿಲ ಉಂಡು ಐನ್ ಪೂರ ಅಕ್ಲು ಪ್ರೀತಿ ಅತ್ಯಂತ ಶ್ರದ್ಧಾಭಕ್ತಿ ನಡಪಡ ಒಂದು ಉಲ್ಲೇರು ಪಂಡ ಸಂತೋಷ ಪಡೆದು ಅದೇ ಒಂಜಿ ಊರು ಗೋರಿ ಅರಸ ಇತ್ತಿಲಕ ಅತ ಅಪಗ ಊರುದಕ್ಲ ಅರಸಲ್ಲ ಒಂಜಿ ಸಂಬಂಧ ಒಂಜಿ ವಾರೀತಿ ಉಂಡು ಒಂಜಿ ವಾರೀತಿ ಮಾದರಿ ಆತುಂಡು ಪಂಪಿನ ವಿಚಾರನ ತೆರಿಪಾದು ಕೊರಿಯರು ನನ್ನ ಒಂಜಾತು ವಿಚಾರದ ಬಗ್ಗೆ ಕೇನೋಡೊಂದಿತ್ತಿಲ್ಲ ಈ ಅಜಿಲ ಸೀಮೆಡು ಅರಸುಲು ಬೊಕ ಚಾವಡಿ ನಾಯಕರು ಇಂಚನೆ ಬೇತೆ ಇಂಗಡೆಲ್ಲ ಬರೋ ಉಳ್ಳ ಒಂತೆ ನೆತ್ತ ಬಗ್ಗೆ ಒಂತೆ ತೆರಿಪಾದು ಕೊರ್ಲಿ ಅರಸುಲ್ನ ಒಟ್ಟಿಗೆ ದೇವಾಲಯಡು ತಂತ್ರದಾರರು ಭೂತ ಎಲ್ಲಾಯಡು ಮಂತ್ರುಲು ಮನ್ಪೇರು ಅಂಚ ಇನಿ ದೇವಾಲಯಡು ಇತ್ತಂಡ ಸುರುತ ಸ್ಥಾನಮಾನ ತಂತ್ರದಾರರಿಗೆ ದೇವರನ್ನ ಉತ್ಸವ ಪಿದಾಡ್ದು ಬಲಿ ಪಿದಾಡ್ನಾಗ ಬೊಕ ಭೂತ ಎಲ್ಲಾಯಡು ಓಲಿತನಲ್ಲ ಅಲ್ಪ ನಾಯ್ಕೆರು ಪಂಡ ಚಾವಡಿ ನಾಯ್ಕೆರು ಮಂತ್ರುಲಾರು ಸುರುತ ಸ್ಥಾನಮಾನ ಅರಸುಲು ಹಿಡಿದು ಬೊಕ್ಕದ ಅರಸುಲೇನು ಇನಿ ದೈವ ನುಡ್ಡಿನ ಮುಜಿಮುಸತಿ ಲೆಪ್ಪುಂಡು ನಿಕ್ಲೆ ಗೊತ್ತು ಮತ ಇಜ್ಜ ಮುಜಿಮುಸತಿ ಲೆಪ್ಪುಂಡು ದೈವ ಆಯ್ನ ಬೇರಿಕ ನಾಯ್ಕೆರನ್ನು ಲೆಪ್ಪುಂಡು ಬೊಕ ಒರಿತ ಹಸರಣ್ಣರನ್ನು ಲೆಪ್ಪುಂಡು ಬೊಕ ಪೂರ ಸೀಮೆದ ಗುರಿಕಾರ್ನಕ್ಲೇನು ಮಾಗಣಿ ಗುರಿಕಾರ್ನಕ್ಲೇನು ಬೊಕ ಬರ್ಕೆದಕ್ಲೇನು ಮಾತ ಲೆಪ್ಪುನಂಚಿನ ನಡವಳಿಕೆ ನಿಕ್ಲ ಚಾಚು ತಪ್ಪಂದೆ ಮುಲ್ಪ ವಾರಿ ಶಿಸ್ತುಬದ್ಧವಾದ ಮನೆಟ್ಟು ನಡತದುಂಡು ಇನಿ ಗುರಿಕಾರ್ನಕ್ಕೆಲ್ಲ ಅಕ್ಲೆಗೆ ಆಯ್ನಂಚನಕ್ಕೆ ಶಿಸ್ತುದ ಕಟ್ಟುಪಾಡು ಉಂಡು ಇಂಚನೆ ಇಪ್ಪೊಡು ಅಕ್ಲೆಗೆ ಸೂತಿಗ ಬಾತಗದ ಕ್ರಮ ಇಂಚ ಅರಸುಲ್ನವೇ ಸೂತಿಗೆ ಹಾಕ್ಲಿ ಅರಸುಲ್ ತೀರಿಯರ್ನ ಅಕ್ಲಿ ಸೂತಿಗ ಇಜ್ಜಿ ನಕ್ಲ ಕುಟುಂಬದ ಸೂತಿಗ ಇಜ್ಜಿ
ಅದಕ್ಕೆ ಕುಟುಂಬದ ಎತ್ತೊನ್ಲೆಕ್ಕ ಒಂಜಿ ಗುರಿಕಾರಿಕೆ ಪಟ್ಟಿ ಆಪುಂಡು ಅಂದ್ಬಂಡು ಆಗ ಅರಮನೆದಾಗ ಒಂಜಿ ನೆಕ್ ಕುಟುಂಬದ ಎತ್ತೊನ್ಲೆಕ್ಕ ಹಾಕ್ಲಿ ಅವು ಮಾತಾ ವರ್ಗದಕ್ಲಿಲ್ಲ ಅವು ಜೈನರಿಂದತ್ತು ಬಿಲ್ಲವೀರಂದತ್ತು ಶೆಟ್ರನಕ್ಲಿಂದತ್ತು ಮಾತಾ ವರ್ಗದಕ್ಲಿಲ್ಲ ಇನ್ನು ಏರು ಗುರಿಕಾರಿಕೆದ ಒಂಜಿ ಹೊಣೆಗಾರಿಕೆ ವಹಿಸೊಂಡು ಆಗಲ ಅರಮನೆಗೆ ಸಂದಾಯ ತಾಯ್ಲೆಕ್ಕ ಅಂಚಾಡಿದಾರೆ ಆ ಒಂಜಿ ವಿಶೇಷ ಪ್ರಾಧಾನ್ಯತೆ ಇತ್ತು ಹೇಳಿದ್ರೆ ಅಕಲ್ಲ ಆ ಕಟ್ಟುಪಾಡಿಗೆ ಬಾರಿ ಶಿಸ್ತು ನಡಪುಂಡು ಅಂಚಿನ ಒಂಜಿ ನೆಕ್ ಬರ್ಪೇರಾಕಿ ಅದೇ ಅಂಚಾದಿಪ್ನಾಗ ಈ ಅಜಿಲ ಸೀಮೆದ ಪದ್ಧತಿಡ ಅವು ಒಂಜಿ ವಿಶೇಷ ಸ್ಥಾನಮಾನ ಅದೇ ಅಪಗ ರಾಜೇರ್ನ ಕಾಲಡು ಆ ರೀತಿ ನಡತೊಂದು ಬರ್ತದೆ ಅವೇ ಮಾನ್ಯತೆ ಇನಿಕ್ಕಲ ನಮ್ಮ ಕಣ್ಣೆದುರು ನಡತೊಂದು ಬೋಪುನಂಚಿತ್ನ ಒಂಜಿ ಸತ್ಯ ಘಟನೆ ಅದೇ ಅಂಚಾದಿಪ್ನಾಗ ವಿಶೇಷವಾದ ಅಜಿಲ ಸೀಮೆ ಅದೇ ಅಜಿಲ ಸೀಮೆ ಪಂಡ ತುಳುನಾಡು ಒಂಜಿ ಭಾರಿ ಒಂಜಿ ಪುಗಾರ್ತೈತ ಒಂಜಿ ಸೀಮೆ ಒಂಜಿ ಅರಮನೆ ಪಂಡೋಡು ಅರಮನೆಟ್ ನಡಪುನಂಚಿತ್ನ ಉತ್ಸವಾದಿಲು ಅಥವಾ ಅರಮನೆಟ್ ನಡಪುನಂಚಿತ್ನ ನೇಮ ನೆತ್ತ ಬಗ್ಗೆ ಒಂದು ತೆರಿಪಾದು ಕೊಡು ಅರಮನೆಡು ನೇಮ ಅಂತ ಪಂಡದು ಒಂಜಿ ತಲೆಮಾರದು ಒಂಜಿ ತಲೆಮಾರಿಗೆ ಧರ್ಮನೇಮ ನಡಪ ಚಾವಡಿದ ಕೊಲ್ಲಂದ ಆಪು ಒಂಜಿ ಅರಸುಲೆ ಪಟ್ಟಾಯಿನ ಬೆರಿಕ್ ಅವರಿಗೆ ಒಂಜಿ ಪೂರ್ಣ ಅಧಿಕಾರ ಬೋಡ್ದಂಡು ಒಂಜಿ ಧರ್ಮನೇಮ ಅವಳು ಆ ಧರ್ಮನೇಮ ಒಂಜಿ ತಲೆಮಾರದು ಒಂಜಿ ತಲೆಮಾರ ಹೆಚ್ಚಾದ ಆಪುಣ ಬೊಕ್ಕ ನಡುಟು ಒಂಜಿ ಸರಿ ಆಪುನ ಕ್ರಮಲು ಉಂಡು ಬೊಕ್ಕ ಅರಮನೆಡು ವಿಶೇಷವಾದ ಒಂದು ವಿಜಯದಶಮಿದ ಕ್ರಮ ನವರಾತ್ರಿದ ಲಾಸ್ಟದ ದಿನ ತಾನಿ ಊರು ಸೀಮೆ ಗ್ರಾಮದ ಗುರಿಕಾರ್ನಕ್ಕೂ ಪೂರ ಸೇರಿದು ಅರಸುಲು ಸಮೇತ ಪೋದು ಒಂದು ಯುದ್ಧದ ಸಂಕೇತವಾದ ಇನ್ನು ನಿಕ್ಲೆ ಬೊಲ್ಲೆಕ್ಕೆ ಬೈದೇದಿನ ಕೇಂದ್ರ ಮುಲ್ಪದ ಕೌಡೋಡಿ ಮನೆ ತನಡು ಪುಟ್ನಾರು ಒಂಜುಲ ನಮ್ಮ ಸೀಮೆಡು ಒಂಜಿ ಕಾಲೋಡು ಸೇನಾಧಿಪತಿ ಆಗಿತ್ತೇರು ವೀರ ಒಂಜಿ ದಂಡ ಕೊಣಪುನಂಚಿನ ವೀರ ವನಿತೆ ಆದ ಬೊಲ್ಲೆಕ್ಕೆ ಬೈದೇದಿನಿತ್ತೇರು ಕೌಡೋಡಿದ ಮನೆ ತನಡು ಪುಟ್ನಾರು ನಂದಾವರದ ಕ್ಲೇನ ನಂಕಲು ಯುದ್ಧಾನಗ ಆರ ನೇತೃತ್ವಡು ನಮಗೆ ಯುದ್ಧ ಹೋಗ್ಬೋದು ನಮ್ಮ ಸೀಮೆ ದಕ್ಕಲು ಜೈಸಾದ ನಂಚಿನ ಚರಿತ್ರೆ ನಿಕ್ಲು ತುಳುನಾಡು ಕೇಂದ್ರ ಅಂಚಿನ ಒಂಜಿ ಸೀಮೆದ ಯುದ್ಧದ ಸಂಕೇತವಾದ ವಿಜಯದಶಮಿ ದಾನಿ ಅರಸುಲು ಬೊಕ್ಕ ಉರಿಕಾರ್ನಗಳು ಪೂರ ಪೋದು ಒಂಜಿ ಅಲ್ಪ ಪವಂಜಿ ಗೋಳಿ ಮನ್ಪುನ ಜಾಗಡ್ ಒಂಜಿ ತಾರಾಯಿಗೆ ಒಂಜಿ ಗುಂಡು ಪಾಡ್ನ ಕ್ರಮ ಉಂಡು ಆ ಗುಂಡು ಒಂಜಿ ಬೇಡಿ ಪತ್ತದ ಬಿಲ್ಲವ ಗುರಿಕಾರ್ ಆರ್ಲ ಐಕೆ ಗುಂಡು ಪಾಡ್ನ ಒಂಜಿ ಸಂಕೇತದ ಕ್ರಮ ಇನಿಕಲ ನಡತೊಂದುಂಟು ಬೊಕ್ಕ ಬೇತೆ ಬೇತೆ ಸೀಮೆಡ್ ಬೇತೆ ಬೇತೆ ಜನ ಇನಿ ಸೈನಾಧಿಪತಿನ ಲಿಕ್ಲಾದಿಪ್ಪು ಬೊಕ್ಕ ದಂಡನಾಯಕರಾದಿಪ್ಪು ಆಂಡ ನಮ್ಮ ಸೀಮೆಡ್ ಅವು ಬಿಲ್ಲವರಿಗೆ ಆ ಸ್ಥಾನ ಒಂಜಿ ದಂಡನಾಯಕರನ ಸ್ಥಾನ ಇದ್ದಾಗ ಒಂಜಿ ಎದುರು ಪೂರ್ಣ ಒಂಜಿ ಕ್ರಮ ದುಂಬುಡ್ದೊಕ್ಕಲ ಇತ್ತಂದು ಇನಿಕಲ ನಮಗ ಆ ಪ್ರೀತಿ ವಿಶ್ವಾಸ ಮಾತು ಸಮಾಜದಾಗ ಒರಿಪ ಅದೇ ಅಪ್ಪಗ ಈ ರೀತಿ ಒಂಜಿ ಅವೊಂಜಿ ವಿಜಯದಶಮಿ ಒಂಜಿ ವಿಶೇಷತೆ ಉಂಟು ಎಲ್ಲ ದಿನ ಬತ್ತನೇರಿಗೆ ಲೈವ್ ಆದ್ಕೊಂಡು ಸೈಟ್ ಕೊರ್ಪೆ ಅದೇ ಅಪ್ಪಗ ಅವೆಕ್ ಬೋಡಾಪ್ನಂಚಿತ್ನ ವಿಚಾರ ಅದೇ ದುಂಬೂಡ್ದು ಇಂಚ ನಡತೊಂದು ಬತ್ತಂಡು ಆ ಬಿಲ್ಲವ ಸಮಾಜಕ್ಕೆ ಕೊರ್ಪುನಂಜಿ ಮಾನ್ಯತೆ ಅದೇ ಅವು ಅಂಚನೆ ಇನಿಕಲ್ ನಡತೊಂದು ಅಕಲೇ ಬೇಡಿ ಬತ್ತೋಡು ಅಕಲೇ ತಾರಾಯಿಗೆ ಹಾಕೋಡು ಮುಂಚೆ ಸತ್ತಿ ಕೇಂದ್ರದ ಮೂಜಿ ಒಂಜಿ ತಾರಾಯಿಗೆ ಒಂಜಿ ಶಾರ್ಟ್ ಮಾಲ್ಪೇರು ದೂರದೇ ಹಾಕ್ಬೇಕು ಅಂದಂದು ಇನಿಕಲ್ ಆ ಗುರಿ ಆಪುಡು ಐದಕ್ಕೆ ಬತ್ತು ದೇವರ ಸೋಮನಾಥೇಶ್ವರಿ ದೇವರ ಸನ್ನಿಧಿ ರಂಗ ಪೂಜೆ ಆಪುಂಡು ಮಾತ ಅರಸುಲು ಗುರಿಕಾರ್ನಗ ಪುರಿತದು ಬೊಕ್ಕ ಅರಸುಲು ಪೋದು ಕುಲ್ಲುದು ಅಲ್ಪ ಒಂಜಿ ಸಿಂಹಾಸನ ಕುಲ್ಲುದು ಒಂಜಿ ಕಾಣಿಕೆ ಕೊರ್ಪುನ ಕ್ರಮ ಉಂಡು ಆ್ಯಕ್ಚುಲಿ ಕಪ್ಪ ಕಾಣಿಕೆ ಮತ್ತು ಊರುಡು ಸಂಚಯನ ಮಲ್ತನ ದುಡ್ಡು ಕಪ್ಪ ಕಾಣಿಕೆ ಕೊರ್ಪುನ ಕ್ರಮ ಇದಕ್ಕೆ ಒಂಜಿ ಸಾಂಕೇತಿಕ ಒಂಜಿ ತಾರಾಯಿ ಕೊರ್ಪೆ ಮಾತ ಗುರಿಕಾರ್ನಕ್ಲ ಇಲ್ಲಂತ ಕೊಣತನ ಒಂಜಿ ತಾರಾಯಿನ ಅರಸುಲಿ ಕಾಣಿ ಕೊರ್ದು ಒಂಜಿ ಆರು ಪೀರ ಒಂಜಿ ಐಕ್ ಒಂಜಿ ಪಚ್ಚಿರೆ ಬಜ್ಜೆ ಕೊರ್ಪೆ ನಿಕಲ ಅಧಿಕಾರನ ಸುಸೂತ್ರವಾದ ನಿಕಲ ವ್ಯಾಪ್ತಿ ನಡಪುಡ್ಲೆ ಪಣ ಒಂಜಿ ಬಚ್ಚಿರೆ ಬಜ್ಜೆದ ಒಂಜಿ ಪಟ್ಟಿ ಕೊರ್ಪುನ ಕ್ರಮ ಇದಕ್ಕೆ ನಡತೊಂದು ಅಪ್ಪಗ ಒಂಜಿ ನಮ್ಮ ಪರಂಪರೆ ಅದೇ ನಮ್ಮ ಪದ್ಧತಿ ಇಂದು ಭಾರಿ ಒಂಜಿ ವಿಶೇಷನೆ ಅದೇ ನೆನ್ನೆ ನಡಪ ಒಂದು ಪೋಪುನೆಲ್ಲ ಒಂಜಿ ಆತೇ ಒಂಜಿ ಪೊರ್ಲದ ಒಂಜಿ ಕೆಲಸ ಅಂಚಾದಿಪ್ನಾಗ ಒಂಜಾತ ವಿಚಾರದ ಬಗ್ಗೆ ಪಂಡರ್ ಅದೇ ನನ್ನ ಈ ಅಜಿಲ ಸೀಮೆಡ್ ಪ್ರಧಾನವಾದ ಸೋಮನಾಥೇಶ್ವರಿ ದೇವರುಳ್ಳೇರಿ ದೇವರೆಗ್ಲ ಅಂಚನೆ ನಮ್ಮ ಅರಮನೆಗ್ಲ ಇಪ್ಪುನ ಒಂಜಿ ಸಂಬಂಧ ಬೊಕ್ಕ ನಡಪುನ ಉತ್ಸವ ನೆಟ್ಟು ನಮ್ಮ ಅರಮನೆತ ಸ್ಥಾನಮಾನ ನೆತ್ತ ಬಗ್ಗೆ ಒಂದು ತೆರಿಪಾದ ಕೊಡಿ ಅದು ವೇಣೂರು ಡಾವಡು ಅರವಾಡಾವಡು ಕಾಶಿಪಟ್ಟಣ ಡಾವಡು ಬರಾಯಡಾವಡು ಮೂದು ದಿಕ್ಕಡ್ಲ ನಾಲ್ ದಿಕ್ಕಡ್ಲ ಒಂಜಿ ಜಾತ್ರೆಗೆ ಅರಸುಲು ಪೋದು ರಥ ಉತ್ಸವ ಅನಗ ಆರು ಇಪ್ಪುಣ ಜನ ಪದ್ಧತಿ ನಿಕಲ್ ನಡ್ತೊಂಬರೋದು ವೇಣೂರು ಮಾಲಿಂಗೇಶ್ವರ ದೇವರಿಗೆಲ್ಲ ಒಂಜಿ ಪಿದೀದ ಒಂಜಿ ಮಲ್ಲರಂಗ ಪೂಜೆ ಆದ ದೇವರು ಉತ್ಸವ ಪಿದಾವಡು ಅರಸುಲು ಬೋಡು ಆರು ಉಪಸ್ಥಿತಿ ದೇವರು ಬಲಿಕ್ ಬರ್ಪುಣ ಇನಿ ಮುಲ್ಲ 7 ದಿನದ ಜಾತ್ರೆ ಅರಸುಲು 3 ದಿನ ಬರೋದು ಕೊಡಿಯರ್ದು ತಂತ್ರದಾರ ಕೊಡಿಯರ ತುಂಬೋದು ಅವರ ರಸುಲ್ ಅಪ್ಪನ ಕೇಂದ್ರದ ಬತ್ತ ಮೂಲು ಕೊಡಿಯರ ಬೇರೆ ಬೊಕ್ಕ 4 ದಿನ ತಾನೆ ರಸುಲ್ ಬರ್ಪೇರು ಬತ್ತದ ಮೂಲು ಆಣಿ ದರ್ಶನ ಬಲಿ ಆಪುನು ದೇವರಿಗೆ ದರ್ಶನ ಬಲಿ ಆದ ಒಂಜಿ ಬಟ್ಟಲ್ ಕಾಣಿಕೆ ಅಂತ ಕೊಡಿ ಮರ್ತಂದು ಎಂಡ ಆಪುನು ಬೊಕ್ಕ ಚಂದ್ರ ಮಂಡಲದ ಉತ್ಸವ ಆಪುನು ಬೊಕ್ಕ ಆಜಿನ ದಿನ ತಾನಿ ಭೂತ ಬಲಿ ಆಪುನು ಆಣಿ ಮೂಜಿಲ್ನಾಗ ಈಜಿನ ಕೊಡಿಯರದು ಒಲ್ಲ ಭೂತಗುಲ್ ನೇಮ ಇಜ್ಜಿ ಕೊಡಿ ಜಾದಾಯಕರು ನೇಮ ಮೂಲ ಮಾತ್ರ ವಿಶೇಷವಾದ ಪಟ್ಟದ ದೈವಾಯಿನ ಮುಜಿಲ್ನಾಗ ಆಯ್ಕೆ ಕಾಣಿ ನೇಮ ನಡಪುನು ಅರಸುಲ್ನ ಉಪಸ್ಥಿತಿ ಗುರಿಕಾರ್ನಕಲು ಮತ್ತು ಸಮ್ಮುಖಗಳು ಅವು ಅದು ಲಾಸ್ಟ್ ದಾನಿ ರಥೋತ್ಸವ ಸುರುತ ಒಂಜಿ ಆ ರಥಕ್ಕೆ ಉತ್ಸವ ಪೂರ ಅದು ಅದೇ ದೇವರನ ಒಂಜಿ ಕೊಡಿಮರತೆ ಎದುರು ಆರಿಗೆ ಪ್ರಸಾದ ಆಪುನು ಅರಸುಲಿಕ್ಕೆ ಐದು ಬೊಕ್ಕ ದೇವರನ ಒಂಜಿ ರಥಾಟ ಆಯ್ಪುಕ್ಕ ಸುರುತ ಬಲ್ಲ ಆರು ಪಾಡ್ದು ಕೊರ್ಪೇರು ಬಲ್ಲ ಬಾರು ಪಾಡ್ದು ಕೊರಿಬೊಕ್ಕ ದೇವರನ ಜಾತ್ರೆ ರಥೋತ್ಸವ ಅದು ಬೊಕ್ಕ ಅವಭೃತ ಆಪುನು ವಿಶೇಷವಾದ ನಡುಮುಡಂತೆ ಯಾರು ಮಾಡೋದು ಈ ತಾನ ಪಿರ ಉಂಡತ್ತೆ
ಅಲ್ಪ ಕುಡಮಂದಾಯನ ಒಂಜಿ ಎಂಚಿನ ಒಂಜಿ ಆಜ್ಞೆ ಪಂಡ ಐನು ಏರು ನಡುಟು ಬೇತೆ ಪಾತಿರಜ್ಜಿ ದೈವ ಮಾತ್ರ ಪಾತಿರ ಐಕೆ ಪಿರ ಉತ್ತರ ಕೊರಲಿಜ್ಜಿ ಪಿರ ಒಂದು ಪಂಡ್ರಲಿಜ್ಜಿ ಆರು ಪನ್ಪೇರು ಇಂಚ ದೆನ್ನ ಪ್ರಸಾದ ದೇವರನ ಪ್ರಸಾದನ ಮಾತೆರೆಗಳ ಪಾಟ್ಲೆ ಗುರಿಕಾರ್ನಕ್ಲೆ ಇಲ್ಲಾಡಿ ಇಂಚಿನ ಗುರಿಕಾರ್ನಕ್ಲೆ ಪೂರ ಪಾಲ್ಪಾಡ್ಲೆ ಏನು ಎನ್ನ ಪ್ರಸಾದನ ಬೊಕ್ಕ ದೇವೇರು ಪಟ್ಟಡಾವಡು ದೇವೇರು ಗುಂಡಡಾವಡು ಅರಸಲು ಪಟ್ಟಡಾವಡು ಅಂತ ಪಂಡ ಆಜ್ಞೆ ಮಲ್ಪಿಲ್ಲ ಅಷ್ಟು ಈ ಧರ್ಮಕ್ಷೇತ್ರ ಧರ್ಮ ನಡಪಾಡು ಮನ್ಪನಾಯ್ತ ಒಂಜಿ ದೈವದ ಒಂಜಿ ನುಡಿಯಾಪಂ ಅಡೆ ಜಾತ್ರೆ ಪಿರಿವು ಅಂಚ ಕ್ರಮ ಈಕಲ್ ನಡತು ಅನ್ನ ವಿಶೇಷ ಪದ್ಧತಿ ಅಪ್ಪಾಗ ಆ ಜಾಗಡ್ ಏರ್ಲ ಇಪ್ಪರಜ್ಜಿ ಅರಸುಲು ಗುರಿಕಾರ್ನಕ್ಲು ಸಂಬಂಧಪಟ್ಟನಕ್ಲು ಮಾತ್ರ ಅತ್ತಂದೆ ಬೇತೆ ಮೆಗ್ಗೆಪಳೆ ಸಮ್ಮಲರು ಅತ್ತೆ ಅಡೆ ಇನಿಕಲ ಪೋರಬಲ್ಲಿ ಒಟ್ಟೊಟ್ಟಿಗೆ ಪೋದು ಉಂತಿನ ಜಾಗತ್ತವು ಆ ಲಾಸ್ಟ್ದ ಒಂಜಿ ಪಾತ್ರ ಜಾತ್ರೆ ಪಿರಿ ಆ ಪರಂಪರೆ ದಾಯಿಗೆ ಬತ್ತಿನ ಪನ್ಪಿನ ಹಿನ್ನೆಲೆ ಅದಲ್ಲ ಉಂಡೆ ಹಿನ್ನೆಲೆ ಬೊಕ್ಕ ಒಂಜಿ ಸತ್ಸಂಪ್ರದಾಯ ನಡಪೋಡು ಪ್ರಸಾದ ಕಡುಬಡಗಳ ಮಾತ ಇಲ್ಲಾಡೆಗಳ ಒಟ್ಟಿಗೆ ಸರಿ ಎತ್ತೋಡು ಮನ್ಪನಾಯ್ತ ಒಂದು ಸೂಚನೆ ಅವು ಸೀಮೆಡು ಮಾತೆರೆಗಳ ಎಂಚ ಐನು ಶುದ್ಧ ಭಕ್ತಿ ನಡಪಡುವರ ಆಕ್ಲೆ ಆ ಪ್ರಕಾರಣ ಐತ ಉಂದಲ್ಲ ಫಲಾಲ ಪೋಡು ಮನ್ಪನಾಯ್ತ ಬಂದು ಒಂಜಿ ದೈವಲ ಒಂಜಿ ದೇವೇರ್ಲ ಅದೇ ಒಂಜಿ ಅರಸುಲ್ಲ ಅಂಚನೆ ಸೇರ್ನಂಚಿತ್ನ ಗ್ರಾಮಸ್ಥೆಲ್ಲ ಒಂಜಿ ಸಂಬಂಧ ಅಂತ ಮಾಡೋದು ಅಂದ ಅರಸುಲಿಗೆ ಅವಳು ಆಜ್ಞೆ ಮಲ್ಪನಪ್ಪಾಗ ಅರಸುಲಿಗೆ ದೈವ ಇಂಚೆಂಚ ನಡುಪುಳ್ಳಿ ಏನು ಮಾಡು ಜೊತೆ ಪಿರ ಪಾತಿರಜ್ಜಿ ಪಿರ ಪಂಡ್ರಲಿಜ್ಜಿ ಹೊರಿತ ಉತ್ತರ ಕೊಡಲಿಜ್ಜಿ ದೈವ ಮಾತ್ರ ಪಾತಿರ್ನವ್ರು ಅಂದ ದೇವರನ್ನ ಸನ್ನಿಧಿ ದೇವರ ಎದುರು ಇಪ್ಪಿರು ಅರಸುಲು ಇಂಚ ಸೈಡ್ ಇಪ್ಪಿರು ಆರೆಗೆ ಪಂಡದು ಪಿದಾಡು ಅಡೆ ಪಂಡದು ನಾನು ಏನು ನೆನ್ನ ನೆಟ್ಟಾಪೇನು ದೈವ ಮಂಚವಡಾಪೆ ದೇವ ಇರ್ಬೋದು ಗುಂಡಡಾವಡಿ ಇರ್ಬೋದು ಪಟ್ಟಡಾಲೆ ಅಂತ ಪಂಡದು ಅಡೆ ಮುಗಿಪೋಣ ಅಂಚ ಅಪ್ಪ ಆಜ್ಞದಲ್ಲಿ ಕಾಲ ಅಂತ ಆಜ್ಞದ ಸಂಕೇತ ಮಣ್ಣದ ವಿಶೇಷ ಭಾರಿ ವಿಶೇಷ ನನ್ನ ಕರಿನ ಕಾಲಡ್ ಈ ಮಣ್ಣಿಡು ಅತೆ ಅರಸುಲಿನ ಒಂಜಿ ಪಟ್ಟಾಭಿಷೇಕದ ಒಂಜಿ 25ನೇ ವರ್ಷದ ಒಂಜಿ ಗೌಜಿ ನಡತು ಬರ್ತೇನೆ ಅತೆ ಆ ಪಟ್ಟಾಭಿಷೇಕದ ಕ್ರಮ ಅವು ಎಂಚ ತೆರಿಪಾದು ಕೊರ್ಲಿ ಅರಸುಲಿಗೆ ಒಂಜಿ ದುಂಬದ ಕಾಲಾಯಿನ ಅರಸುಲೆ ಒಂಜಿ ಮೃತದೇಹ ಇಂಚಿನೆ ಪೋಡು ಐನ ಪಟ್ಟದ ಚಾವಡ್ಡು ಕುಲ್ಲವರು ಅಲ್ಲಿ ಫುಲ್ಲು ಐತ ಮತ್ತದು ಬಾರಿ ಒಂಜಿ ಒಂಜಿ ಮಲ್ಲ ಒಂಜಿ ಇದಕ್ಕಡು ಬೇಜಾರದ ವಿಷಯ ಬೊಕೊಂಜಿ ಬೇರಿಟ್ಟು ಜವಾಬ್ದಾರಿದ ವಿಷಯ ಪಾಗ ಎರಡು ವಿಚಾರಗಳು ಇಪ್ಪುಂಡು ದಯಮಾಡ ಅರಸುಲು ಪಟ್ಟಾಪನ ಏರು ಹಿರಿಯ ಮಗಿಪ್ಪಿ ಆರೇನ ಮೀಪಾದು ಕುಣತ್ತದು ಆರೆಗೆ ಮುಂಡಾಸ್ ಕಟ್ಟದು ಈ ಆ ಪುಣತ ಏರು ಮೃತದೇಹ ಪುಣ ಐತೆ ಎದುರ್ದ ಮೇಯ್ಟು ಚಾವಡ್ಡು ಆರೇನು ಕುಲ್ಲವುಡು ಐಕ್ ಇಂಚಿನಕಲಿ ಆ ಪಟ್ಟದ ಉಂಗಿಲನು ಮೃತದೇಹದ ಕೈ ಹಿಡಿದು ಪೊಸತ್ತು ಏರು ಅರಸುಲು ಪಟ್ಟಾಪೇರು ಆರೆಗೆ ಜಾವರಾಬನ ಅಂಚಿನ ವ್ಯವಸ್ಥೆ ಉಂಟು ಒಂದು ಬೆತೆ ದಿಕ್ಕಡು ಓಲು ಉಂಡು ಆರ ಮರಡೆಂಗೆ ಗೊತ್ತುಜಿ ಅಂಚ ಮೂಲ ವಿಶೇಷವಾದ ಒಂಜಿ ಬಾರಿ ಒಂದು ಅಂಚಿಡ್ದ ಮೃತದೇಹ ನಮ್ಮೇರ್ನ ಇಂಚಿಡ್ದ ಮಗೆ ಎದುರು ಕುಳಿದಿಪ್ಪೇರು ಆ ಇನ್ನು ಉಂಗಿಲನು ಆ ಕೈ ಹಿಡ್ದ ಬೆರಳುಡ್ದು ಈ ಪೊಸತ್ತ ಅರಸುಲು ಆಪೇರು ಆರೆಗೆ ಆ ನೂಲುಡು ಜಾರವನ ಕ್ರಮವನ್ನು ಆ ನೂಲುಡು ಜಾರವಾಗ ಪನ್ಪೇರು ಆ ಗುರಿಕಾರರು ಇನಿ ಅರಸುಲು ಮೃತ ಕಾಲ ಊರು ಸೀಮೆದಾಗ ಪೂರ ಇಪ್ಪೇರು ಇನಿ ಕಾಲ ಹತ್ತಿನ ಹಿಡ್ದಾರ ಆರ್ನ ಒಂಜಿ ಪಟ್ಟದ ಅಧಿಕಾರನ ಆರ್ನ ಹಿರಿಯ ಪುತ್ರ ಇಂಚಿನಕ್ಲಿಗೆ ನಾವು 3 ಊರು ಸೇರಿದು ಮತ್ತು ಕೊರೊಂದುಲ್ಲ ಈಗ ಮಾತ ಒಪ್ಪಿಗೆ ಕೊಡು ಮಾತ ನಮ್ಮ ನಡಪುಡು ನಮ್ಮ ಪನ್ಪೇರು ಅಡ್ಬೇಕು ಏನು ಆ ಜಾರಲು ಉಂಗಿಲ ಕೈಗೆ ಬರ್ಕೊಂಡು ಅಡ್ಬೇಕು ಒಂದು ನಿರ್ದಿಷ್ಟವಾದ ಪೆರಿಂಜ ಕುಕ್ಕೇಡಿ ಅರುವ ಈ ರಾಜ್ಯ ಗುತ್ಸಾಕುಳ್ಳೇರು ಅಕಲಿ ಈ ಮಾತ ಜವಾಬ್ದಾರಿ ಮಲ್ಪೇರು ಅಕಲು ಒರಿ ಕತ್ತಿ ಕೊರ್ಪೇರು ಒರಿ ಪುದರ್ಲೆತ್ತು ಬನ್ಪೇರು ದುಂಬುದಾರಿಗೆ ಪಂಡ್ಯ ಪರಿಸರ ಆಯ್ನ ಕೃಷ್ಣರಾಜ ಅಜ್ಜಿಲೇರಂದಿತ್ತಂಡ ಬೊಕ್ಕೊಂಜಿ ತಲೆಮಾರ್ಗನಕ ತಿಮ್ಮಣ್ಣರೆಸರ ಆಯ್ನ ಪದ್ಮಪ್ರಸಾದ್ ಅಜ್ಜಿಲೇರು ನಂಚ ಬರ್ಪು ಪುದಾರ್ ಪದ್ಮಪ್ರಸಾದ್ ಇತ್ತಂಡ ಆಯ್ತು ಎದುರು ಈ ಪುರಪ್ಪು ಎದುರು ಬರ್ಪು ಒಂಜಿ ಕಾಲೋಡು ಪಾಂಡ್ಯಪ್ಪ ಅಜ್ಜಿಲೇರು ಬೊಕ್ಕೊಂಜಿ ಕಾಲೋಡು ತಿಮ್ಮಣ್ಣ ಅಜ್ಜಿಲೇರು ಅಂಚ ಈ ಪುದರ್ ಪನ್ಪೇರು ಇಂಚ ನಮ್ಮ ಏನಿಡ್ ಬೊಕ್ಕ ಮೇರಿನ ನಮ್ಮ ಇಂಚನ್ ಸಂಬೋಧಿಸಾಬ ಆರೆಗ ನಮ್ಮ ಸೀಮೆದ ಇನಿ ಕಾಲ ಏನು ಹೇಳ್ತಾರೆ ಪೊಸತ್ತಾದ ಅರಸುಲಿಗೆ ಇನಿ ನಾರನ್ನ ನಿನ್ನ ಹಸ್ತಾಂತರ ಮಲ್ತದಲ್ಲ ದುಂಬದ ದಿನೊಟ್ಟು 40 ದಿನ 30 ದಿನ ಕರೀದು ಪಟ್ಟಾಭಿಷೇಕದ ಕ್ರಮ ಮಲ್ಪುವ ಇನಿ ಅರಸುಲು ಎಂಕ್ಲೆ ಪೊಸತ್ತಾಯನ ಅರಸುಲು ಆ ಮೃತದೇಹದ ಅಂತ್ಯ ಸಂಸ್ಕಾರ ಅಪ್ಪಣೆ ಕೊರಡು ಬಂದು ಅರ್ಡಕ್ಕೇನು ಬೇರು ಪೊಸತ್ತ ಅರಸುಲು ಆಯನಾರು ಪೊಸಿದ ಬಸ್ಸಿಗೆ ಹೋಗ್ಬೇರು ಮೃತದೇಹ ಬಾಕಿ ಕೊಣತ್ತದು ಆಯ್ತು ಅಂತ್ಯ ಸಂಸ್ಕಾರದ ವ್ಯವಸ್ಥೆ ಮಲ್ಪುಂಡು ಭಾರಿ ರೋಚಕವಾಯಿನ ಒಂದು ಕ್ರಮ ಭಾರಿ ಸಂದಿಗ್ಧ ಸ್ಥಿತಿ ಅಪಗ ಊರು ಮಸ್ತ್ ಜನ ಸಂಖ್ಯೆ ಸೇರುಂಡು ಒಂಜಿ ಬರಿಟ್ಟು ಬೇಜಾರು ಒಂಜಿ ಬರಿಟ್ಟು ಇಂಚಿನ ಒಂಜಿ ವ್ಯವಸ್ಥೆ ಆವೊಂದಿಪ್ಪು ಅಂದು ನಂಗೆ ಕನ್ನಡ ತೂತುನವು ಎಂಕುಲು ಆಮೇಲೆ ಕಾಲಾವಧಿನ ಸಮಯಡು ಸಾವಿರಾರು ಸಂಖ್ಯೆಡು ಸೇರಿದಿತ್ತೇರು ಬೊಕ್ಕ ಮಲ್ಲ ವಿಜೃಂಭಣೆದ ಕಾರ್ಯಕ್ರಮ ಬೊಕ್ಕ ಅಂಡ್ಲ ಈ ಉಂಗಿಲ ಜಾರಬ್ ನಂಚಿನ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮಗಳ ಮಸ್ತ್ ಜನ ಸಾಕ್ಷೀಕರಿಸಾದಿಪ್ಪೇರು ಐಕ್ ಗುತ್ತುಗೂರ್ಕರ್ನಕ್ಲು ಊರ್ದ ಮಸ್ತ್ ಧಾರ್ಮಿಕ ಮುಖಂಡರ್ನಕ್ಲು ರಾಜಕೀಯ ನೇತಾರರು ಮಾತ ಇತ್ತದು ಆಣಿದ ಕಾರ್ಯಕ್ರಮ ಮಾಡತ್ತದನ್ನು ಬೊಕ್ಕ ಐನು ನಮ್ಮನ ತುಳು ನೇತ ಸಂಗ್ರಹಾಲಯ MGM ಕಾಲೇಜಿಡು ಖುಷಿ ಹರಿದಾಸ್ ಭಟ್ರ ನೇತೃತ್ವ ಆಯ್ತು ವಿಡಿಯೋ ಸಂಗ್ರಹಣೆ ಮಲ್ದೇರಪ್ಪ ಈ ಮೃತದೇಹದ ನೇತ್ಕುಂದ ಆಯ್ನ ಪೂರ ಐನು ಕುಣಿತೆಲ್ಲ ಅಲ್ಪ ಐನ ಸಂರಕ್ಷಣೆ ಮಲ್ದೇರು ನಾನು ದುಂಬದ ಕಾಲಗಳ ಈ ತುಳುನಾಡು ವಿಶೇಷತೆ ಇಪ್ಪನಂಚಿನ ಈ ಅಜಲ ಸೀಮೆದ ಪಟ್ಟಾಭಿಷೇಕದ ಕ್ರಮ ಒರಿಯಾಡು ಪಂಪನ ವಿಷಯಡು
ತುಳು ಸಂಶೋಧನಾ ಕೇಂದ್ರದ ಎನಿಕಲ ಸಂರಕ್ಷಣೆ ಮಲ್ದೆ ರಕ್ಷಣೆ ಮಾಡ್ತಂದಲ್ಲೇ ಅದೇ ಅಪ್ಪಗ ವಿಶೇಷವಾದ ಒಂಜಿ ಪಟ್ಟಾಭಿಷೇಕ ಆವಡೊಂದಿತ್ತನಲ್ಲ ಅದೇ ಒಂಜಿ ಆ ಒಂಜಿ ಪರಂಪರೆ ಬರೋಡೊಂದಿತ್ತನಲ್ಲ ಐ ಕೈನನೆ ಆಯ್ನ ಅಂಚಿನ ಇತಿಹಾಸ ಉಂಡು ಅದೇ ಒಂಜಿ ಅರಸು ಆದ ಕುಳ್ಳೋಡೊಂದಿತ್ತಂಡ ಒಂಜಿ ಆ ಮರಣ ಹಿರಿಯಾಕಲ ಮರಣದ ಪೊರ್ತುಡು ಅದೇ ಒಂಜಿ ದುಃಖದ ಪೊರ್ತುಲ ಅಂದು ಒಂಜಿ ಸಂತೋಷದ ಪೊರ್ತುಲ ಅಂದು ಆಂಡೊಂದಿತ್ತಂಡ ಆ ಒಂಜಿ ಪರಂಪರೆನ ಇನಿಕ್ಕಲ ಮಲ್ತಂದು ಬರ್ತಾರೆ ಅದೇ ಅಂಚ ಒಂಜಿ ಪಟ್ಟಾಭಿಷೇಕದ ಬಗ್ಗೆ ವಿಶೇಷವಾದ ಪಂಡದ ಈ ಪಟ್ಟಾಭಿಷೇಕ ಆಪುನಂಚಿತ್ನ ಪೊರ್ತುಡು ಅಲ್ಲಿ ಇಪ್ಪುನಂಚಿತ್ತನ ಅತನ ಒಂಜಿ ಪಟ್ಟಾಭಿಷೇಕ ಮಲ್ಪುನಂಚಿತ್ನ ವ್ಯಕ್ತಿಲು ಪೂರ ಏರು ಅವು ಪಟ್ಟಾಭಿಷೇಕದ ಮಲ್ಲ ಜವಾಬ್ದಾರಿ ಪುನಃ ರಾಜ್ಯ ಗುತ್ತದಕ್ಲಿ ಪೆರಿಂಜ ಕುಕ್ಕೇಡಿ ಬೊಕ್ಕ ಬೊಳ್ಳೂರು ಬೊಕ್ಕ ಅರುವ ಈ 4 ರಾಜ್ಯ ಗುತ್ತೋಡು ಏರಿಪ್ಪೇರು ಅಕ್ಲೆ ಗುರಿಕಾರಿಕೆಗೆ ಪಟ್ಟಿಯಾದಿ ಪೋಡು ಅಕ್ಲೆ ದುಂಬದ ಅರಸುನಕ್ಲೆ ಅಕ್ಲೇಟ್ ಒರಿ ಉಂಗಿಲ ಪಾಡಿನ ಕ್ರಮ ಮಲ್ಪೋಡು ಬೊಕೊರಿ ಕತ್ತಿ ಕೊರ್ಪನ ಕ್ರಮ ಮಲ್ಪೋಡು ಬೊಕೊರಿ ಪುದರ್ಲೆಪ್ಪನ ಕ್ರಮ ಮಲ್ಪೋಡು ಒರಿ ಮನೆಟ್ಟು ಕುಲ್ಲವನ ಕ್ರಮ ಮಲ್ಪೋಡು ಮನೆಟ್ಟು ಕುಲ್ಲಾದ ಲೆತ್ತ ಕುಲ್ಲಾದ ಪಂಡ್ರೋಡು ಈ ಪಟ್ಟಾಭಿಷೇಕದ ಅಂಚನೆ ಸುರುಕು ಅರಮನೆದು ಪಿದಾಡ್ದು ಅರಸುಲು ಇಡೇ ಬರ್ರೋಂಡು ದೇವಸ್ಥಾನ ಗರ್ಭಗುಡಿ ಇಟ್ಟು ಇನಿಕಲ ಅರಸುಲು ಜಾತ್ರೆದಪ್ಪ 3 ದಿನ ಗರ್ಭಗುಡಿ ಉಂತಾರೋಂಡು ಉಲಾಯಿ ಬೆತ್ತದ ಕಡೆ ಒಳ್ಳೆ ಇಪ್ಪಂದು ಸೋಮನಾಥ ದೇವರನ್ನ ನಡಿಟ್ಟು ಉಲಾಯಿ ಗರ್ಭಗುಡಿ ಉಂತಾರೋಂಡು ಆ ಗರ್ಭಗುಡಿ ಉಲಾಯಿ ಪೂಜೆ ಅನ್ನಗಾರ ಉಂತುದು ಸೋಮನಾಥ ದೇವರಿಗೆ ಪೂಜೆ ಹಾಪುಂಡು ಬೊಕ್ಕ ಐತ ಒಂಜಿ ಅಭಿಷೇಕದ ನೆನ್ನೆ ಪ್ರಸಾದನ ಸೀಮಿತ ತಂತ್ರದಾರರು ಅರೆಗೆ ಅವ್ರು ಪಟ್ಟದ ಮಂಚ ಕುಲ್ನ ಪ್ರೋಕ್ಷಣೆ ಮಲ್ಪರು ಸೋಮನಾಥ ದೇವರನ್ನ ಒಂಜಿ ಪ್ರಸಾದದ ಅಭಿಷೇಕದ ಪ್ರಸಾದನ ಸೀಮೆದ ತಂತೂರು ಒಂಜಿ ಪ್ರೋಕ್ಷಣೆ ಮಲ್ತದು ಈ ಕತ್ತಿ ಕೋರ್ಪುಣ ಬೊಕ್ಕ ಉಂಗಿಲ ಪಾಡ್ನ ಪುದರ್ಲೆಪ್ಪುನ ಮಣ್ಣಿಟ್ಟು ಕುಲ್ಲವನ ಈ ಕಾರ್ಯಕ್ರಮವನ್ನು ಅಕಲು 4 ಜನ ರಾಜ್ಯ ಗುತ್ತದ ಗುರಿಕಾರನಕಲು ಮಲ್ಪೆ ಐದು ಬೊಕ್ಕ ಮತ್ತು ಕಾಣಿಕೆ ಕೋರ್ಪುಣ ಬೇತೆ ಗುತ್ತದಕ್ಕಲು ಪೂರ ಕಾಣಿಕೆ ಕೋರ್ಪುಣ ಕಾರ್ಯಕ್ರಮ ಉಂಡು ಸನ್ಮಾನ ಮಾತ ನಡಪುಂಡ ಒಂಜಿ ಪ್ರೀತಿ ಒಂಜಿ ಕಾಣಿಕೆನ ಮಾತ ಕೊರ್ತು ಅರಸುಲೆಗೆ ಒಂಜಿ ಸಂದ ಆತ ಪರಂದ ಕೈಲಿಡ್ದು ಇಂಚಿ ಕೊರ್ತೇರು ಮಾತ ಬಡ ಇಂಚಿನ ಕೊರ್ತಲ್ಲ ಆ ಪ್ರೀತಿ ನಿಕ್ಕಲ ಇಂಕ ಒರಿತೊಂದ ಅಂದ ಸಂಬಂಧ ಬಾರಿ ಎಂಕ್ಲಿಗೆ ಜಾತಿ ಮತ ಭೇದ ಇಜ್ಜಂದೆ ಕನಿಷ್ಠ ಬಡವಡ್ಲ ಎಂಕ್ಲೆ ಆ ಪ್ರೀತಿ ಈಗ ಒರಿತೊಂದ ಮಾಡ್ಕೊಂಡು ಹೆಮ್ಮೆ ಎಂಕ್ಲಿಗೆ ಉಂಟು ನಾನೊಂದು ವಿಶೇಷವಾದ ಪನೋಡು ಇತ್ತಲ್ಲ ಒಂಜಿ ಅರಸು ಮನೆತನ ಅತೆ ಅರಸುನ ಮನೆತನಡು ಬತ್ತದ ಎತ್ತೋ ಜನ ಕಷ್ಟಪುರ ಪಂಡಿನಲ ಉಂಡು ಅತೆ ಎತ್ತೋ ದಾನ ಧರ್ಮಾದಿಲ ಕೆಲಸ ಇನಿಕ್ಲ ನಡತದುಂಡು ಅತೆ ನೆತ್ತ ಬಗ್ಗೆ ಒಂಜಿ ಸಮಾಜ ಸೇವೆ ಅರಸು ಮನೆತನ ಒಂಜಿ ಸಮಾಜ ಸೇವೆ ಅವಿನೊಂಜಿ ತೆರಿಪ ಅದು ಕೊಡು ಅದೇ ದುಂಬುಡ್ದು ಎಂಕಲ್ನ ಹಿರಿಯಾಕ್ಲೆ ನಿಕ್ಲು ಮಾತ್ರ ಗೊತ್ತಿಪ್ಪು ಸ್ವಲ್ಪ ಅರವಾಡ ಸ್ಕೂಲೇ ಜನ ಕಾಲೋಡು ಮೂಲು ಅರವಾಡ ಸ್ಕೂಲ್ ಮಲ್ತದ್ದು ವಿಶೇಷವಾದ ವಿದ್ಯೆಗೆ ಒಂಜಿ ಪ್ರೋತ್ಸಾಹ ಕೊಡ್ತಾನೆ ಅಂಚನೆ ಎಂಕಲ್ನ ಸಂಸಾರ ಅರವಾದ ಶಾಲೆದ ಒಂಜಿ ಇನಿಕಲ ಪುರ ಕುಡೋರ ಎಂಕ್ಲಿಗೆ ಎಡೌಟ್ ಮಲ್ಪೋಡು ಮೇಲೆ ಸರ್ಕಾರದ ಬತ್ತರ ಹೇಳಿದ ಕೂಡ ಎಡೌಟ್ ಮಲ್ತ ಎಂಕಲ್ ದಿವಂಗ ಮುಡುಬಿದ್ರದ ಕಲ್ಲ ಬೆಟ್ಟದ ಒಂಜಿ ಶಾಲೆಡಿ ಅನ್ಮುರಾಣಿ ಒಂಚಪ್ಪ ಪೋಯಿನಪ್ಪ ತುಯ್ಯ ಒಂಜಿ ಚುನಾವಣೆದ ಡ್ಯೂಟಿ ಪೋಯಿನಪ್ಪ ಅವ್ಲು ಎಂಗಲ್ ಅಜ್ಜರ್ನ ಪುದರುಂಡು ಅವು ಸ್ವಾತಂತ್ರ್ಯ ಪೂರ್ವದ ಐಕ ಅಪ್ಪಾಗ 41 ರೂಪಾಯಿ ಕೊಡ್ತೇವೆ ಆ ಶಾಲೆಗಾರ ಆ ಕಾಲೋಡು ಏಪ್ಪ ಸರ್ ನಾ 1941 ಇಸ್ವಿ ಕಟ್ಟದ ನಿರ್ಮಾಣ ಆ ಕಾಲೋಡು ಐಟು ಕೂಡ ಧರ್ಮಸ್ಥಳ ರತ್ನಾರ್ ವೆಂಕಟೇಶ್ವರ ಪುದರ್ತುಯೆ 50 ರೂಪಾಯಿ ಕೊಡ್ತೇವೆ ಅಪ್ಪಾಗ ದುಡ್ಡುಗೂ ಬೆಲೆ ಆಯ್ತಂದು ಆಲೋಚನೆ 50 ರೂಪಾಯಿ 40 ರೂಪಾಯಿ ಕೊರ್ಪನ ಕಾಲ ಇನ್ನು ಪ್ರದೇಶ ರೂಪಾಯಿಗೆ ಏತು 40 ರೂಪಾಯಿ ಬಂಡ ಲಕ್ಷದ ಬೆಲೆನ ದಾನ ಅಂಚ ಆ ಕಾಲ ಹಿಡ್ಬೇಕಲ್ಲ ಈ ದಾನ ಧರ್ಮಗಳಿಗೆ ಬುಕ್ಕ ಈ ಅನ್ನದಾನಗೂ ಪೂರ ಎಂಕಲ್ ಅಲ್ಪ ದುಂಬುಡ್ಬೇಕಲ್ಲ ವಿಶೇಷ ಪ್ರಶಸ್ತಿ ಇತ್ತನ ಅರಮನೆಡು ಒಂಜಿ ಉಣಸಪಾಡಿನ ಕ್ರಮ ಬತ್ತನ ಬಡ ಕ್ರಮ ಅಂಡಿಕಲ್ಲ ನಡತೊಂಬರು ಇತ್ತ ಅಂಚ ಇನಿಕ್ಕೆ ಮುಲ್ಲಂಚೆ ಸತ್ಯವತಿ ಸನ್ನಿಧಾನೋಡು ನಾವು ಬೇತೆ ರೀತಿಯ ಸಹಾಯಕ್ಕೆ ಬರ್ಪೇವೆ ಎಂಗೆ ವರ್ಷವರ ಒಂಜಿ ಮೆಡಿಕಲ್ ಕ್ಯಾಂಪ್ ಮಲ್ಪು ಎಂಕಲ್ನೊಟ್ಟಿಗೆ ಸ್ವಲ್ಪ ಎಂಕಲ್ನ ವಾಟ್ಸಪ್ ಗ್ರೂಪ್ ಒಂದು ಜವಣಿರ ಒಂಜಿ ಮಲ್ಲ ತಂಡ ಉಂಡು ಅಕಲ್ ಮುತುವರ್ಜಿ ಮಲ್ಪೇರೆ ಇಪ್ಪು ರಕ್ತದಾನ ಶಿಬಿರ ಇಪ್ಪು ಮೆಡಿಕಲ್ ಕ್ಯಾಂಪ್ ಇಪ್ಪು ಬೇತೆ ಒಂಜಿ ಸಹಾಯ ಕೊರ್ಪುನೈಕ್ ಅಕಲ್ ಒಂಜಿ ಮುತುವರ್ಜಿ ಪುಡು ನಮ್ಮನ್ನ ಐಕ್ ಒಂಜಿ ಎಲ್ಲೇ ಬೇರೆ ಸಹಾಯ ಉಂಡು ಅಂಚ ಒಂಜಿ ಸಾಮಾಜಿಕವಾದ ಇನಿಕಲ್ಲ ಎಂಕಲು ಊರುಡು ಮಾತಾಡಿನೊಟ್ಟಿಗೆ ಸಮಾಜದ ಒಟ್ಟಿಗೆ ಸೇರೊಂದು ಒಂಜಿ ಆಯ್ನಕ್ ಸೇವೆ ಮಲ್ತಂದು ಇತ್ತೆ ಒಂಜಿ ಅರಸುನ ಒಂಜಿ ಪಟ್ಟಾಭಿಷೇಕ ಆವಡೊಂದಿತ್ತನ ಒಂಜಿ ಅರಸು ಪಂಪಿನ ಪಟ್ಟಡು ಕುಲ್ಲೋಡೊಂದಿತ್ತನ ಅರೆಗಿಪ್ಪುಡು ಆಯ್ನಂಚಿನ ಅರ್ಹತೆ ಅವಿತ ಬಗ್ಗೆ ಒಂದು ತೆರಿಪ ಅದು ಕೊಡಿ ಅರಸುಲು ಮಂಡೈತೆ ಅರಮನೆಡು ಅರಸುನ ಹಿರಿಯ ಮಗಕ್ಕೆ ಆಪುನಂಚಿನ ಒಂಜಿ ಸಂಪ್ರದಾಯ ನಮ್ಮ ಪರಂಪರೆಡು ಪೂರ ಎಂಕಲು ಒಂಜಿ 400 ವರ್ಷದ ಚರಿತ್ರೆ ಐಕ್ ಬೋಡೈನ ಪುಸ್ತಕ ನಮ್ಮ ಗುರುನಾಡದ ಕೈಫೇತರು ತೂಲಿ ಅಜಿಲ ವಂಶೋಡು ಏರು ಮಲ್ಲ ಮಗಿಪ್ಪಿ ಅರಸುಲಿಗೆ ಮಲ್ಲ ಮಗಿಪ್ಪಿ ಒಂಜಿ ಕಾಲೋಡು ಅರಸುಲಿಗೆ ಜೋಕ್ಲಿ ಜನ ಕಾಲೋಡು ಅರ್ನ ಪಳಿನ ಮಗ ಪಟ್ಟಾತನು ಒಂಜಿ ಸಂತತಿ ಉಂದಾನ ಕಾಲೋಡು ಅರ್ನ ಅಕ್ಲಿಗೆ ಆಂಜೋಕುಲು ಇಜ್ಜನ್ನ ಹೇಳಿದಾರ ಆಂಜೋಕುಲು ಇಜ್ಜನ ಪೊಂಜೋಕುಲು ಆತಂಡು ಪೊಂಜೋಕುಲೆ ಇಜ್ಜಂದೆ ಸಂತತಿ ನಷ್ಟ ಆಯ್ನ ಕಾಲೋಡು ಪಳಿನ ಮಗ ಪಟ್ಟ ಏನಂಚಿನ ಒಂದು ಚರಿತ್ರೆಯಲ್ಲಿ ಉಂಟು ಅಂತೂ ಅರಸುಲ್ನ ಒಂಜಿ ಪರಂಪರೆ ಪುಟ್ಟುದನೇ ಅದು
ಅರಮನೆಡು ಕನಿಷ್ಠ ವಿದ್ಯಾಭ್ಯಾಸ ಪೂರ ದುಮ್ಮದ ಕಾಲುಡು ಗುರುಮಟ್ಟ ಟಾಪ್ ಇದ್ದೀನಿ ಇತ್ತ ಎಂಕುಲು ಮಾತ ಊರು ಇತ್ತದ ಕಾಲುಡು ಕಾಲೇಜ್ ಕಲ್ದ ಅಣ್ಣೆ ಡಾಕ್ಟರ್ ಕಲ್ದೇರು ಏನು ನಮ್ಮ ಇಂಜಿನಿಯರಿಂಗ್ ಕಲ್ದ ಅಂಚ ಮಾತ ಅಂತೆ ಕಲ್ತದ ವಿದ್ಯಾಭ್ಯಾಸ ಕನಿಷ್ಠ ವಿದ್ಯಾಭ್ಯಾಸ ಇತ್ತದು ಆರೆಗೆ ಅರಮನೆದ ಅರಸುಲ್ನ ಹಿರಿಯ ಮಗಕ್ಕೆ ಆ ಒಂಜಿ ಅಧಿಕಾರ ಬರ್ಪು ಹಿರಿಯ ಮಗಕ್ಕೆ ಅಧಿಕಾರ ಬರ್ಪು ಅಂಚ ಇಂದು ಒಂಜಿ ಅರ್ಹತೆದ ಬಗ್ಗೆ ಅಂಚ ಅದು ಒಂಜಿ ಅರಸು ಪಟ್ಟ ಅರಸು ಪಟ್ಟ ಪಂಡ ವಿಶೇಷವಾದ ಅಜಿಲ ಸೀಮೆದು ಪಟ್ಟಂದ ಕರ್ತಲು ಸಂಬೋಧನೆ ಮಲ್ಪನ ಪಟ್ಟಂದ ಕರ್ತಲು ಪಂಪಿನ ಒಂಜಿ ಆ ಒಂಜಿ ದೈವದ ಕಾಲಟ್ಟು ಪಟ್ಟಂದ ಕರ್ತಲು ಸಂಬೋಧನೆ ಮಲ್ಪ ಒಂಜಿ ಘನತೆ ಒಂಜಿ ಲೆಪ್ಪುಂದೆ ಪಣೋಲಿ ನನ್ನ ವಿಶೇಷವಾದ ಪನೋಡು ನಿತ್ತನ ಈ ವೇಣೂರು ವೇಣೂರುಲ ನೆಕ್ ಸಂಬಂಧಪಟ್ಟಿಂಚಿತ್ತನ ಒಂಜಿ ವಿಚಾರ ಐಟ್ಲ ಕಲ್ಕುಡ ಕಲ್ಲುಟ್ಟಿನ ಇತಿಹಾಸಡು ವೇಣೂರದ ಮಹಾದೇವರನ ಒಂಜಿ ಅಂಗಣ ಆ ಒಂಜಿ ಕ್ಷೇತ್ರ ಭಾರಿ ಒಂಜಿ ಪ್ರಾಧಾನ ಅಂಚನೆ ಆ ಗುಮ್ಮಟೇಶ್ವರನ ವಿಚಾರ ಅಲ್ಲ ಅವೆಕ್ಲ ನಿಕ್ಲ ಒಂಜಿ ಅರಮನೆದ ಪಾತ್ರ ಬಹುಮುಖ್ಯ ಅಪನೋದು ನೆತ್ತ ಬಗ್ಗೆ ಒಂದು ತೆರಿಪಾದುಕೋರು ನಿಕ್ಲೆ ಗೊತ್ತುಂಡು ಮತ್ತೆ ವೇಣೂರು ಕಲ್ಕುಡೆ ಕಲ್ಲುಟ್ಟಿನ ಒಂಜಿ ಏತು ಶ್ರದ್ಧೆಡು ಐನು ಗೊಮ್ಮಟೇಶ್ವರನ ಕೆತ್ತಿದೇರು ರಾಣಿ ನಿನ್ನೆ ಅಲ್ಪ ಇತ್ತೆಲ್ಲ ಕಲ್ಯಾಣಿ ಮನ್ಪನ ಜಾಗುಂಡು ಆಕಲ್ ಬರ್ತದ ಈ ಭೈರವ ಅರಸನ ಒಂಜಿ ಪೋಡಿಗೆ ಇತ್ತನೆ ಹಿಡ್ದಾರ ಆಕಲಿಗೆ ಒಂಜಿ ಐತ ಒಂಜಿ ಅಲ್ಪ ಅದು ಕೂಡ ಮೂಲ ಒಂಜಿ ಆವರ ಬಲ್ಲಿ ಪನ್ಪುನ ಒಂಜಿ ನಮ್ಮ ಚರಿತ್ರೆ ಕೇಂದ್ರತ್ತ ಅಂಚ ಇತ್ತನೆ ಹಿಡ್ದಾರ ಆಕಲಿನ ಬಾರಿ ಒಂಜಿ ಕಾಡದ ಪ್ರದೇಶವು ಕಲ್ಯಾಣಿ ಬಂಡ 60 ಬರಾಯದಲ್ಲ ವೇಣೂರ್ದ ಅರಮನೆದ ನಡು ಟಿಪ್ಪನ ಜಾಗ ಅಲ್ಪ ಕೊಂಡದ ಆಕಲೇನು ಕುಲ್ಲಾದು ಆಯ್ನ ಮಲ್ತದ್ದು ಆಯ್ನ ಪ್ರತಿಷ್ಠಾಪನೆ ಮಲ್ತದ್ದು ಬೊಕ್ಕಾಕಲು ಆಯ ಬಿಡ್ದು ಕಾಯ ಪೋಯಿನ ನಿಕ್ಲೆ ಮಾತ್ರ ಗೊತ್ತುಂಡು ಆಕಲೇನು ಬೊಕ್ಕ ಹಿಡಿದು ಬೊಕ್ಕಲ್ಲ ಮುಲ್ಪ ಕಟ್ಟೂರು ಬರ್ಮಣ ಜಾಗಡ ಆಕಲು ವಾಸ್ತವ ಇತ್ತದು ಯಥೋತ್ಸವ ಮಾಡಬೇಕು ಮುಲ್ಪ ಆಕಲಿನ ಸಂರಕ್ಷಣೆ ಮಾಡ್ತದ್ದು ಒಂದು ಮಾಲ್ತನ ಪ್ರದೇಶ ಒಂದು ವೇಣೂರು ಮಲಿಂಗೇಶ್ವರ ದೇವರನ್ನ ಬಲತ ಬಾಗಡ ಪಿದೇದ ಅಂಗನೋಡು ಕಲ್ಕುಡನ ಸವಿನ ಪುಗಿ ನಿಕ್ಲ ಸ್ತೂಪ ಉಂಡು ಆ ಸ್ತೂಪಡು ಸರಿ ಉಂಟು ಗೊಮ್ಮಟೇಶ್ವರ ದೇವರನ್ನ ಮೋನೆ ತೋಜುಂಡು ಯಾನು ಈ ಕಾಲೋಡು ಇತ್ತು ಮೇಲ್ಕಾಲ ಕಾಣಲ್ಲ ಯಾನು ಸರಾಗ ಏನ ಮಲ್ತನ ಬಿಂಬ ಎಂಕ್ ಕಣ್ಣ ಎದುರು ಇಪ್ಪುಡು ಮನ್ಪುಡ ಒಂಜಿ ಪಂಚನ ಪಾತ್ರೆ ಉಂಡ ನಾನು ಹೊರತೊಂದೇವು ಆ ಸ್ತೂಪನ ಸರಿಯಾದ ಆರ್ನ ದೇವರನ್ನ ಮೋನೆ ತೋಜು ಬಿಲೆಕ್ಕನೇ ದೀತನು ನಿಕ್ಕಲು ಪೋದು ನಿಕ್ಕಲ ಗಮನಿಸಾಲಿ ಕಲ್ಕೋಡನ ಸ್ತೂಪ ಪೋದು ಉಂತಿಂದ ಬಾಹುಬಲಿನ ಮೊನೆ ಕರೆಕ್ಟ್ ಎದುರು ತೋಜು ಪರಂಪರೆ ಒಯ್ದು ಪ್ರೀತಿದ ಅವನ್ನೆಂತು ಬರಿಪಾದನ ಅಕಲ ಬಲಿದಾನ ತ್ಯಾಗ ಮತ್ತು ನಿಗ್ಲಿಗೂ ಮತ್ತು ಕೇಂದ್ರತ್ತ ಮತ್ತು ಚರಿತ್ರೆ ಗೊತ್ತು ತುಳುನಾಡು ರಡ್ಡು ಮಲ್ಲ ಚರಿತ್ರೆ ನಮ್ಮ ಅಜಿಲ ಸೀಮೆದ ಬಿಂಬ ಆಪನ ಒಂಜಿ ದೇವ ಪೂಜಾನ ಬೊಕ್ಕ ಬೊಲ್ಲೆಕೆ ಬೈದಿನ ಬೊಕ್ಕ ಕಲ್ಕುಡ ಕಲ್ಲುಟ್ಟಿನ ಈ ಸೀಮೆ ನಮ್ಮ ಸೀಮೆದ ಒಂದು ಭವ್ಯ ಪರಂಪರೆನ ಒಂದು ಮಾತ ಪ್ರತಿಬಿಂಬಿಸ ಅವನು ದೇವ ಪೂಜೆ ಪೆರಿಂಜ ಗುತ್ತೋಡು ಅವಾಗ ಅರಮನೆಗೆ ಒಂಜಿ ದಂಡ ಪೋಪುನ ಇತ್ತನಲ್ಲ ಇಂಚಿನ ಒಂಜಿ ಜಾಗಡ ಇಂಚಿನ ನಂಗೆ ತೊಂದರೆ ಒಂದುಂಡು ಒಂಚಿನ ಜಾಗಡ ನಿಕಲ್ಪೋದು ಜನ ಎತ್ತಂಪೋದು ಒಂಜಿ ಯುದ್ಧ ಮಲ್ಪೋಡು ಅಂತ ಮಾಡಿದು ಒಂಜಿ ನಿರೂಪ ಕಡಪಣ್ಣ ಕ್ರಮ ಇತ್ತನು ಅರಮನೆ ನಿರೂಪ ಒಂಜಿ ಗುತ್ತು ಗುರಿಕಾರಕ್ಕೆ ಪೊಂದಂಡ ಆಕಲು ಉಣಸ್ತ ಕೈಟ್ ಇತ್ತನಲ್ಲ ಉಂಡೊಂದು ಇತ್ತರನಲ್ಲ ಐನ್ ದೆತ್ತೊಂಡೆ ದೆತ್ತೊಂಡು ಬೊಕ್ಕ ಪಿರ ಉಣಸ್ ಕುಲ್ಲರ ಇಜ್ಜಿ ಪೋಪುನ್ನೆ ದಂಡಗೆ ಅಂಚಿನ ವೀರ ಒಂಜಿ ಯೋಧರು ನಮ್ಮ ಇತ್ತನ ಸೀಮೆ ಆಪಾಗ ಅಲ್ಪ ಪೆರಿಂಜ ಗುತ್ತುಡು ಏರು ಮೇರಿಪ್ಪನ ಕಾಲೋಡು ದೇವಪುಂಜಪ್ಪನ ಕಾಲೋಡು ಅಲ್ಪದ ಗುರಿಕಾರ ಪ್ರಾಯದ ಅಜ್ಜೇರು ಆರು ಆಲ್ಮೋಸ್ಟ್ ಜೇರ್ಪ ಸ್ಥಿತಿ ಇತ್ತೇರು ಈ ಬಾಲೆ 14 ವರ್ಷದ ಬಾಲೆ ಒಂದು ಅಲ್ಪ ಎದುರದ ಬೊಟ್ಟುಡು ಚೆಂಡುಗು ಬಂದಿತ್ತೇವೆ ಒಲ್ತು ಬತ್ತನ ನಿರ್ಪೋತಂದು ಪೋನ ಜನಕ್ಕೆ ಒಲ್ತು ಬತ್ತನಗೆ ಇಂಚ ಅರವಾಡದ ಅರಸು ಅರಮನೆ ಬೇಣೂರದ ಅರಸು ಕಡಪಡ್ದೇರು ಇಂಚಿನ ಜಾಗಕ್ಕೆ ದಂಡಕ್ಕೆ ಪೋಡಿಗೆ ಅಂತ ಬಂದು ನಿಮಗೆ ಕೈ ನಿರ್ಪೋರ್ ದೆತ್ತೊಂಡೆ ಪಿದೋಡಿ ದೆತ್ತೊಂದು ಯುದ್ಧ ಅದು ಬತ್ತದು ಯುದ್ಧ ಜಯಿಸಾವೆ ಜಾರುಕೊಂಡೆ ಅಂತ ಬಂಗಾಡಿದ ಸೀಮೆದ ಜಾರುಕೊಂಡೆ ಅಂತ ಬಂದ್ಬಿಡೇನು ಚೆಂಡೆತ್ತಿ ಮಾರದು ಒಂದು ಜಾಗ ಉಂಡು ಅಲ್ಪ ಬೀಸರುಡ್ದ ಕೈ ತಲಿತಲ್ಲ ಜಾಗ ಉಂಡು ಅಲ್ಪ ಆ ಜಾಗದ ತರೆ ಕಟ್ತದು ಪೂರ ಆಧಾರ ಸುಳ್ಳು ಬತ್ತಿಗೆ ಮೇಪ ನಿಕ್ಕೆ ಹೆಂಚಿನ ಬೋಡು ಅಂತ ಎನ್ನಾಗ ಬಲ್ಲಿ ಬಂಗಾರ ಹೆಂಗೆ ಬುಡ್ಚಿ ಎನ್ನ ಜೋಕುಲು ಪರಂಪರೆ ಮಾರ್ದು ಮುಗಿಪೇರು ಹೆಂಗೆ ನಿಕ್ಕೆ ಜಾಗೆ ಬೋಡು ಒಂಜಿ ಕೃಷಿ ಭೂಮಿ ಮಲ್ಪಾರ ಅಂತ ಅವಾಗ ಬೊಳ್ಳೂರು ಗುತ್ತುಡು ನಮ್ಮ ಶ್ರೀ ತಾಯಿರೇಡು ನೇತ್ರಾವತಿ ಬೈಟ್ ಬೊಳ್ಳೂರು ಗುತ್ತದ ಅಲ್ಪ ಈ ಗುಡ್ಡೆ ಹಿಡ್ದು ಆ ಗುಡ್ಡೆ ಮುಟ್ಟಿ ತೋಜು ನಿಕ್ಕು ಆತ ಪೂರ ನಿಕ್ಕೆ ಅಂತ ಪಂಡದು ಬಹು ಕೊಡ್ತೀರು ಆ ಕಾರಣ ಅಂಚ ವಿಶೇಷ ಒಂಜಿ ವೀರ ಯೋಧೆ ಪುಟ್ಟನ ಈ ಭೂಮಿ ಅನ್ನ ವೀರ ಪುರುಷರ್ನ ಪುಟ್ಟನ ಭೂಮಿ ಕಾಯ ಬುಡ್ದು ಮಾಯ ಬುಡ್ ನಂಚಿತ್ನ ಶಕ್ತಿಲು ಅದೇ ಮಾತ ಒಂಜಿ ಸೇರ್ ನಂಚಿತ್ನ ಒಂಜಿ ಪವಿತ್ರವಾಯಿನ ಸೀಮೆ ಪಂಡ ಅಜಿಲ ಸೀಮೆ ಅಂತ ಪಂಡಲಿ ಅದೇ ಇನ್ನು ನಮ್ಮ ಸತ್ಯದೇವತೆ ದೇವಸ್ಥಾನನು ಕರೆನ 30 ವರ್ಷಡು ನಡತ್ ಬರ್ತಾ ಎಲ್ಲಿ ಅನುಭವನ ಅಂದ್ಕೊಂಡು ಇಂಕಲು ದೇವಸ್ಥಾನಡು ಸಾಮಾಜಿಕವಾದ ಜನಕಲಿಗೆ ಅಕ್ಕ ನಮ್ಮ ದೈವದ ಕಲೆ ಕಾರ್ಣಿಕ ಇಂಚ ಉಂಡ ಅಂಚನೆ ಈ ಜಾಗಡು ನಮ್ಮ ಎಂಚ ಸತ್ಯ ಧರ್ಮ ನಡಪೋಲಿ
ಬೊಕ್ಕ ಭಕ್ತನಾಯಕ ಭಯಭಕ್ತಿ ವರಿಪರ ಸರಿಯಾದ ಎಂಚಿನ ಒಂಜಿ ನಮ್ಮ ನಂಬಿನಾಯಕ ಇಂಬು ಕೊರ್ಪುನ ಈ ಜಾಗ ಅದು ಬುಳೆ ಒಂದುಂಡು ಅಂಚ ಈ ಜಾಗಡ್ ಇನಿ ಸಂಚಯನ ದುಡ್ಡುನು ಪಿರ ಸಮಾಜಕ್ಕೆ ಎಂಚ ಮುಟ್ಟವಲಿ ಪನ್ಪದ ಬಗ್ಗೆ ಆಲೋಚನೆ ಮಾಡ್ತಾ ಇನ್ನು ನಡತೊಂದು ಬರೋದಿಲ್ಲ ಅಂಚ ಇನಿ ಸುರುಕು 10-15 ಆವನಿತ್ತಿನ ಕೋಲ ಇನಿ 1000 ಸಂಖ್ಯೆಗೆ ಎತ್ತದನ್ನು ಪಂಡ್ರೆ ಸಂತೋಷ ಆವೊಂದುಂಡು ಪ್ರಾಯಶಃ ನಮ್ಮ ಪರಂಪರೆಲ ಸತ್ಯ ಧರ್ಮದ ಒಂಜಿ ನಡೆಟ್ ನಡತುನೇದಾರ ಒಂಜಿ ನಂಬಿಕೆದ ಅರ್ಹತೆ ಇತ್ತನೆ ಹಿಡಿದಾರ ಈ ಜಾಗ ಬೆಳೆ ಒಂದು ಪಂಡ್ರೆ ಬಂದುಲೆ ವಿಶೇಷವಾದ ಅಜಿಲ ಸೀಮೆದ ಪದ್ಧತಿ ಅಜಿಲ ಸೀಮೆದ ಪರಂಪರೆ ಅಂಚನೆ ಅರಸುಲಿನ ಒಂಜಿ ಪಟ್ಟಾಭಿಷೇಕದ ಕ್ರಮ ಒಂಜಾತ್ ವಿಚಾರನ ಮಾತ ನಮಕಿನಿ ಬೇರೆ ತೆರಿಪಾದ ಕೊರಿಯರ್ ಅಂಚಾದು ಇನಿ ನಮ್ಮೊಟ್ಟುಗಿತ್ತದು ಈ ಎಪಿಸೋಡ್ ಭಾರಿ ಒಂಜಿ ಪೊರ್ಲುದ ಒಂಜಿ ವಿಚಾರ ಅಜಿಲ ಸೀಮೆದ ಬಗ್ಗೆ ತೆರಿಪಾದ ಕೊರ್ನಂಚಿತ್ತನ ಅರಸುಲೆಗೆ ನಮ್ಮ ಇನಿ ಅರ್ನ ಮೆಗ್ಗಿ ಬತ್ತದ ನಮ್ಮೊಟ್ಟಿಗೆ ಸೇರ್ದು ಒಂಜಾತ್ ವಿಚಾರನ ಪಂಡಿರ್ ಅರೆಗೆ ನಮ್ಮ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದಕ ಅಣ್ಣ ಮಸ್ತ್ ಸೊಲ್ಮೆಲೆ ಬಂದುಲೆ ಇನ್ನಿತ್ತ ಎಪಿಸೋಡ್ ಒಂಜಾತ್ ಅಜಿಲ ಸೀಮೆದ ಬಗ್ಗೆ ಮುಲ್ಪದ ಪರಂಪರೆದ ಬಗ್ಗೆ ಮಾತ ನಮ್ಮ ಇನಿ ತೆರಿಯೋಂಡ ಅಂಚನೆ ನನ್ನತ ಎಪಿಸೋಡ್ ಇಟ್ಲ ಬೇತೆ ಬೇತೆ ತುಳುನಾಡದ ದೈವಾರಾಧನೆ ಅಂಚನೆ ಭೂತಾರಾಧನೆ ದೈವಸ್ಥಾನದ ವಿಚಾರದ ಮಾತ ನಮ್ಮ ನಿಕ್ಲೆಗೆ ತೆರಿಪಾ ಇರೋಲ್ಲ ಖಂಡಿತವಾದ್ಲ ನಿಕ್ಲ ಸಪೋರ್ಟ್ ಎಂಕ್ಲೆಗೆ ಏಪಲೆಪ್ಪಡು ಈ ವಿಡಿಯೋಲಿನ ಐನಾತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ದಾದಾಣ್ಲ ವಿಚಾರ ಇತ್ತನ ಖಂಡಿತವಾದ್ಲ ಕಮೆಂಟ್ ಇಡು ತೆರಿಪಾದ ಕೊರ್ಲೆ ನಮಸ್ಕಾರ.